ಪೊರ್ತುದೊದಯೊಳು ಕತ್ತಲೆದಲೆಗೋ ಆರ್ತಿ ಪೀರ್ತಿದ ಮೋಗೆ ಮಾಯದ ಸೂತ್ರದ ಕಟಿದ ಸುತ್ತುಡೆ ತಿಡಿ ಕಡಪ ರಾಜ್ಯಗೊದ್ದಿರ್ತಿ ತಾರೆ ನನ್ನಾದಿ ಗೇನದ ಸತ್ಯದ ಪುನವನನು ಚಬಿ ಪುನ ಭಾಗ್ಯ ನಮ್ಮವಡಿ पंडे ನಿನ್ನಪ್ಪೆ ಕೃಪಿ ಪಗೆಲರಾದ ಮಗನಿಲ್ಲಿ ಸೇರಿ ಬಾಲನಿಲ್ಲಪ್ಪೆ ಕೃಪಿ ಪಗೆಲರಾದ ಮಗನಿಲ್ಲಿ ಸೇರಿ ಹೊಗಲಿಗಿ ಸಂಸಾರ ತೇರೆ ನೊಯಿ ಪರಯ ಹೊಗಲಿಗಿ ಸಂಸಾರ ತೇರೆ ನೊಯಿ ಪರ ಕಟ್ಟಿ ನುಗನು ಇಬ್ಬೆ ಬೆರಿದದಾಂತೆ ಕೊಂಡು ಬಾಲೆ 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 ಅಶ್ವತ್ಥಾಮ ಅಮ್ಮೇರೆ ಯೋಗ ಇತ್ತನ ಕಲಿಗೆ ಯೋಗ್ಯತೆ ಉಪ್ಪುಜಿ ಮಗ ಯೋಗ್ಯತೆ ಇತ್ತನಾಗ ಮಾತಾಡಿಗಲ ಯೋಗ ಉಂಡು ಒಂದು ಅರ್ಥಲಾತ್ತು ಒಂದು ರಡ್ಡಲ ಈ ದ್ರೋಣನ ಬದುಕಿಡು ಕೂಡ್ದು ಬರು ಒಂದು ಆಸೆದಿ ಎಡ ಎನ್ನ ಆಸೆ ಮಣ್ಣಾದು ಪೋಂಡು ಏನನ್ನು ಪಡೆಯವನ ಅಮ್ಮಗ ಪಡೆವಡಾಯನ ಉದ್ದೇಶದ ಅಲ್ಲ ಇಜ್ಜಾಂಡು ಏರಾವರ್ತಿ ಅಪ್ಸರೆ ಪಣ್ಣನ್ನು ತೂದು ಶಕ್ತಿಪಾತ ಅದು ಆ ಮೂಲಕ ಯಾನು ಪುಟ್ಟಿಗೆ ಕಡ್ಯದ ಮಗೆ ಕಡ್ಯಡು ಪುಟ್ಟಿ ನಿರ್ದಂಗೆ ಕಂಚೊಂಜಿ ಪುದರ್ ಬತ್ತನು ಅಗ್ನಿವೇಶಾಶ್ರಮಡು ಬರವ ಕಲ್ತೊಂದಿಪ್ಪುನ ಪುರ್ತುಡು ಎನ್ನ ಓರಗೆದಾಯಾದಿತ್ತನ ದ್ರುಪದೆ ಆಯನ ಮಿತ್ತದ ಭರವಸೆಡಿಯಾನ ಅಡೆಪೋಯಂಡ ಅಲ್ಪಲಾ ಎಂಕ್ ಮರ್ಯಾದಿಜ್ಜಂದೆ ಅದು ಪೋಂಡು ಒಂಜಿ ಬೊಟ್ಟು ಪೇರು ನಿಕ್ಕು ಕೊರ್ಪುನ ಗತಿದಂತೆ ನಿನ್ನ ಅಪ್ಪೆ ಕೃಪಿ ಬುಲ್ತು ಬುಲ್ತು ಬುಲ್ತುದು ಜುವ ಬುಡ್ನ ಪೊರ್ತುಡು ಪಗೆಲರಸ ಮಗನ ಇಲ್ಲಿ ನಾಲ್ ಸೇರ್ನ ಪೊರ್ತುಡು ಆಲ್ನ ಪುಣತ ಮಿತ್ತು ಬುಲ್ತೊಂದಿತ್ತನ ನಿನನು ಆನ್ಲೆ ತೊಂದು ಬೈದೆ ದಾನೆ ಮಲ್ಪರೆ ಆಪುಂಡು ಪನು ಕಾಲ ಒಂಜತ್ರ ಒಂಜಿನ ಅನುಕೂಲ ಅದು ಬರು ಒಂದು ವಿಶ್ವಾಸ ಒಂಜಿ ಪೊರ್ತುಡು ಕ್ಷತ್ರಿಯರಿಗೆ ತರೆತಗ್ಗಾವುಜಿ ಇಂಚ ಉದ್ದೇಶದಿದು ಪರಶುರಾಮರ ನಡೆ ಪೊಂಡ ಆರು ಎನಡ ಕೊರ್ರೆದಾಲಜ್ಜಿಯಿಂದ ಒಂಜಿ ಆತ ಅಸ್ತ್ರವಿದ್ಯೆಯನ್ನು ಕೊರಿಯರು ಆಂಡ ಆತೆಟ್ಟೆ ಪ್ರಯೋಜನ ದಾನೆ ಆ ಅಸ್ತ್ರವಿದ್ಯೆಯನ್ನು ಪಡೆಂಡ ಬಾಲೆಗೊಂಜಿ ಬಿಟ್ಟು ಪೇರು ಕೊರ್ರೆ ಸಾಧ್ಯನಾ ಯಾನ್ ಅಸ್ತ್ರವಿದ್ಯೆಯನ್ನು ಪಡೆದು ಬತ್ತದೆ ಅಂದ ನಿನ್ನ ಅಪ್ಪೇಡ ಪನ್ನಗ ಒಂಜಿ ಪಾತೆರು ನಾಲ್ ಪಂಡಲು ಊರುಡು ಪಿಳಿ ಕೊರೆತ್ತಂಡ ಸ್ವರ್ಗದ ಪೆತ್ತ ಜಪ್ಪುಂಡ ಎಂಕ ಅಪಗರ್ಥ ಏನಿ ತಿರುಪದನವಲು ಪೋದುಲ ಪ್ರಯೋಜನ ಐಜಿ ತೂಕ ಕಾಲ ಬನ್ನಗ ಕಾಲುಗು ಸರಿಯಾದ ನಮ್ಮ ಬದುಕೋಡು ಮಗ ಅಮ್ಮೇರೆ ಇಂಕ ನಡಪಿರ ಅಬ್ಬುಜಿ ಕಾರ್ಪುರ ಪುಡತ್ ಬೇನೆ ಒಂದುಂಡು ಬಡವ ಒಂದುಂಡು ಬಾಜಲ ಒಂದುಂಡು ಸಮ ಕಾಲ ಏಪಲ ಪ್ರತಿಕೂಲ ಆದಿಪ್ಪುಜಿ ಓರ ಅನುಕೂಲ ಅದು ಬರ್ಪುನಂಚಿನ ಸಂದರ್ಭಲ ಉಂಡು ಎಡ್ಡ ದಿನ ಎಡ್ಡೆ ಕಾಲ ಬನ್ನಗ ಪುದ್ದರ್ದ ಪೇರುನುಪ್ಪು ತಿನ್ಪುನ ಕಾಲ ನಿಕ್ಕಲ ಬರ್ಪುಣ ಮಗ ನಮ್ಮ ಬತ್ತದು ಹಸ್ತಿನಾವತಿಗೆ ಮುಟ್ಟ ಬೈದ ಹಸ್ತಿನಾವತಿದ ಗಡಿ ಪ್ರವೇಶ ಮಲ್ತೀಜಿ ತೂಕ ಬ್ರಾಹ್ಮಣರೆಡ್ದು ಆಯ್ಜಿಂದ ಅಂಡ ಕ್ಷತ್ರಿಯರನ್ನ ಅವಲಂಬನೆ ಅಂಡ್ಲ ಮಲ್ತದು ನೀನು ಸಾಂಕುನ ಪ್ರಯತ್ನ ನಾನು ಮಲ್ಪುವೆ ಬಲಪೋಯ್
ಅಂದಪ್ಪ ಅಂದಪ್ಪ ಮೂಡಾಯಿ ತಂಜನ ಕಡು ಬಗೆ ಮೈದಟ್ಟ ಕಬಿದಿಂಡಿಯ ಅಂದಪ್ಪ ಮೂಡಾಯಿ ತಂಜನ ಕಳುವಗೆ ಮೈದಟ್ಟ ಕಬಿದುಂಡುಯ ನೆಲಬಾನ ತಂದೊಂತೆ ಕೆಂಪಾಂಡಿಯ ಸುಂದುಲ ಗುಡಿಯರೆ ನನದಿರಿದಿರಿ ಸುಂದುಲ ಗುಡಿಗಿರಿ ನನದಿರಿದಿರಿ ಬರೀ ಕೊಂದಾಲಿ ಜನ ಜಾಡ್ಯೋನು ಮನ್ಪುರೆ ಜಾದೆ ಕಜ್ಜುಲೆನೆ ಅಂದಪ್ಪ ಅಂದಪ್ಪ ಮೂಡಾಯಿ ತಂಜನ ಕಳುವಾಗಿ ಮೈದಟ್ಟ ಕಬಿದುಂಡುಯ ನೆಲಬಾನ ಹೊಂದಂತೆ ಕೆಂಪಾಂಡಿಯ ಬಾಲೆ ಕಂಜಿದ ಸೊರಕೇನುಂಡು ಬಾಲೆ ಕಂಜಿದ ಸೊರಕೇನುಂಡು ಹೊಟ್ಟೆದ ಮೂಲೆದಿ ಲಂಚಿಕೇಣಿ ಬಾಲೆ ಕಂಜಿದ ಸೊರಕೇನುಂಡು ಹೊಟ್ಟೆದ ಮೂಲೆದಿ ಲಂಚಿಕೇಣಿ ಇಂಚಿದ್ದು ಕೋರಿದ ಕೆಲೆ ಪೂಕೇಣಿ ಇಂಚಿದ್ದು ಕೋರಿದ ಕೆಲೆ ಪೂಕೇಣಿ ಜಾಲ ಕಟ್ಟೆದ ಮರ ಸಿಣೆದೋಟ ಮಲ್ಜನೆ ವಾಲಗೆ ಉರಿತೆ ಕೇಣಿ ಜಾಲ ಕಟ್ಟೆದ ಮರ ಸಿಣೆದೋಟ ಮಲ್ಜನೆ ವಾಲಗೆ ಉರಿತೆ ಕೇಣಿ ಕೆಬಿ ಕೊರಿ ಪಟ್ಟಿಲೆ ಉರಲಿಗಿನಿ ಕೆಬಿ ಕೊರಿ ಪಟ್ಟಿಲೆ ಉರಲಿಗಿನಿ ಅಂದಪ್ಪ ಮೂಡಾಯಿ ತಂಜನ ಕಳುವಗೆ ಮೈದಟ್ಟ ಕಬಿದುಂಡುಯ ಮೈದಟ್ಟ ಕಬಿದುಂಡುಯ ನೆಲಬಾನ ಒಂದೊಂತೆ ಕೆಂಪಾಂಡಿಯ ಮಲೆತಾಲ ಮುಟ್ಟುಮಿ ತೇರೊಂದು ಮೂಡ್ಯರಿ ದೇವಿರಯ್ಯ ಮೂಡಾಯಿ ಮಲೆತಾಲ ಮುಟ್ಟುಮಿ ತೇರೊಂದು ಮೂಡ್ಯರಿ ದೇವಿರಯ್ಯ ಮೂಡ್ಯರಿ ದೇವಿರಯ್ಯ ಬಾನದ ಗೂಡನು ಸೇರಿರಯ್ಯ ಬಾನದ ಗೂಡುನು ಸೇರಿರಯ್ಯ ಕಾಡದ ಕುಡಿಯರೆ ಬೆಕ್ಕ ಜವಾನಿರು ಕೂಡಲೇ ಬೋಟಿಗಯ್ಯ ಕಾಡದ ಜವಾನಿ ಜಕ್ಕ ಜವಾನಿರು ಕೂಡಲೇ ಬೋಟಿಗಯ್ಯ ಅಕಲೆ ನಾಡದ ಮೂರ್ಕೊನಯ್ಯ ಅಕಲೆ ನಾಡಿದ ಮೂರ್ಕೊನಯ್ಯ ಅಂದಪ್ಪ ಮೂಡಾಯಿ ತಂಜನ ಕಳುವಗೆ ಮೈದಟ್ಟ ಕಬಿದಿಂಡಿಯ ನೆಲಬಾನ ಬಂದೊಂತೆ ಕೆಂಪಾಂಡಿಯ ಕುಂದುನ ಕುಡಿಗಿರೆ ನನದಿರಯ್ಯ ಒಂದಾಲಿ ಜಡಜಾಡ್ಯನು ಮನ್ಕುಲೆ ಒಂಜಾಲೆ ಕಜ್ಜುಲಿನಿ ಅಂದಪ್ಪ ಮೂಡಾಯಿ ತಂಜನ ಕಳುವಗೆ ಮೈದಟ್ಟ ಕಬಿದಿಂಡಿಯ ಮೈದಟ್ಟ ಕಬಿದಿಂಡಿಯ ಮೈದಟ್ಟ ಕಬಿದಿಂಡಿಯ ಹಾ ಬೋಂಟೆಗೆ ತಯಾರಾಯ ನಮ್ಮ
ತುಯ್ಯರ ಆ ತಂಜನ ಕಲ್ವನ ಮಿತ್ತು ಮೈಂದ್ ಕಬಿದಿನ ಪೊರ್ಲು ಏತು ಪೊರ್ಲಾದ ತೋಜ ಅತ್ತ ಆಯ್ತ ಬೆರಿಕ್ಕೆ ಉದಿತದ ಬತ್ತಿನ ಅಂಚಿನ ಪಗೆಲ್ದ ದೇವರು ನೇಸರ್ ಉದಿತದ ಬತ್ತದ ಈ ಪೊರ್ತುಡೆ ಬೋಂಟೆದ ಮಾತ ತಯಾರಿಡು ಜಕ್ಕ ಜವನೇರು ಮಾತ ಒಟ್ಟಾತ ನಮ ಯಾಣ ತಯಾರಾತ ಈ ಪರಬ್ಬೆಲ ತಯಾರಾತ ಅವೇ ವಿಶೇಷ ಕತ್ತಿ ಕುಡರಿ ಬರ್ಚಿ ಕಬೆಕೋಲು ಇಂಚಿನ ಬೋಡಿತ್ತಿ ಸೊತ್ತುಲೇನು ಪತಂದು ಪಿರಳ್ಗ ಜವನರೊಟ್ಟಿಗೆ ಹುಡುಗುಡು ಬಿದ್ದಾಡ್ಲಿ ಮೂರು ಹೊತ್ತೆತ್ರ ಈತ ಮಾಡೋದು ಅಜ್ಜ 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 ಈತು ಸೋತಿನ ಐದು ಸೋತದು ಅಯ್ಯೋ ಪಂಡ ಪರ ಕಾಲು ಹೊಡೆದಿಂಚಿ ಬೋಂಟದೇರದ ಅಭ್ಯಾಸ ಉಂಡತ್ತ ಆನೆ ಸೋಪುಜಿ ನಮ್ಮಂಚಿನ ಕುಳು ಸೋಪು ನಮ್ಮ ಸೋಪು ಅಂದತ್ತ ಅಳಿದವ ನೀನೇಟು ಇನ್ನೇನು ಆಗ್ತಾನೆ ತುಂಬದಂದು ಇತ್ತೆಂದು ಅಜ್ಜ ಲಕ್ಕದುತ್ತಿ ಎಂಚಿನ ಬಾತಿರ್ನಿ ಆನಿದ ನೆಟ್ಟಿ ನೀವು ಒಂದು ಬಾಲ್ತದೆ ಆನಿದ ಬರ್ಚಿ ಬಾತಿರ್ ನೀರಿತ ಬಾತಿರ್ ಏನಿತ್ತ ಬಾತಿರ್ಗ ಎಂಚಿನ ಕೆರಿಯಾಯಿ ಸುಮಾರು ಕೆರಿ ಅಂದ ಈ ಓ ಮತ ಕೆರಿಯ ನಾವೇನಿ ಆನ ಕೆರ್ತೆ ಅಂಚಿನೇ ಬೇತನ್ ಕೆರ್ತೇವನ್ ಐನೆ ಈಗ ಇರ್ಪು ಎಂಜಿನ ಅತ್ತಿ ಈ ಕೆರಿಯನ ಬೂರ್ದಿತ್ತನ ಪಿರಾಣ ಇತ್ತ ಮಂಟೆಗೂ ಹೋಗ್ತೆ ದಯವನ್ನೇ ಒಲ್ಲ ಅರ್ಧ ಸೈತಿ ಇತ್ತನ ಅರೆಜು ಆಯ್ತಂದ ಅಂದ್ರೆ ಪಿರಾಣ ಕೆರ್ನ ಅಲಕ್ಕ ಆವಡಪ್ಪ ಬೊಕ್ಕಲ ಕೆರೆ ಇಜ್ಜತ್ತ ಬೊಕ್ಕಲ ಕೆರೆ ಉಂಡ ಆತ ಮಲ್ತ ಬಾಡಿ ಸುತ್ತಿಜ್ಜೆ ಆತ ಮಲ್ತತ್ತ ಏತೋ ಮುರುಗೋಲೇನ ಮಾತ ಕೆರ್ತ ಬಚ್ಚೆಲ ರಪ್ಪೆರೆಗೂ ಮೂಲ ಬತ್ತದ ಉಂತಿನ ಅಂದ ಒಂಜಿ ಗೋಳಿದ ಮರ ಏತು ಪೊರ್ಲುಡು ಗಾಳಿ ಬೀಜ ಒಂದು ವರ್ಷ ನೆಕ್ ಅಂದ್ ಪೊರ್ಲು ಗಾಳಿ ಬೀಜ ಅದೇಗೆ ಹೊರಗದೆ ಕಂಡ ಗಾಳಿಗೆ ಬಚ್ಚೆಲ್ಲ ಅರಪ್ಪ ಅದು ಬಚ್ಚೆಲ್ ಅರಪ್ಪಗ ಐಕ ತುಂಬೊಂಜಿ ಕೆಲಸ ಅಲ್ಪ ಬಚ್ಚೆಲ್ ಮಾತ್ರ ಅರಪ್ಪಂಡ ಒಂದ್ ಓ ಅವಲಿತ್ತನ ಚಿಲುಮಿದ ನೀಡು ಕೈಕಾರ ಮನೆ ದೆಕ್ಕ ನೋಡು ಆತೆತ್ತು ನಮ ಓ ಅಲ್ಪ ಬೊಂಟೆ ದೇರ್ದು ಕರ್ತದ ಪಾಟ್ ನಂಚಿನ ಒಂಜಿ ವರ್ಗಲೆ ಉಂಡತ್ತ ಐಟ ಎಡ್ಡೆ ಪುಡ್ಕೆನೆದನೊಂಜಿ ತೂದು ಐತ ಮೇಯ್ತ ಮಾಸನು ಕೊಚಿದು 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 ಗೆಂಡೋಡ ಐನು ಕಾಯ್ತದು ಐಕೊಂತ ಅರೆಪ್ಪು ಮೊರೆ ಎತ್ತದು ಐನು ತಿಂದ ನೋಡು ಪುಲಿ ಮುಂಚಿ ಮರೆ ಐನು ಸರಿಯಾದ ತಿಂದದು ಕೊನತ್ತಾನ ಹೆಂಜನ ಚೋರುಂಡು ಉಂಡ ನಂಗೆ ರಡ್ಯನ ಕಳ್ಳ ಯಾವತ್ತ ಅಂತಂದ್ರೆ ಎಂಟೆಲ್ಲ ನಮ್ಮ ಕುಡಿಯೇರ್ದೆ ಅಂದಪ್ಪ ಬಣ್ಣ ಐನ ಐಕೇಳು ಅನ್ಬುಣಿ ಅಂತ ಸರಿ
ಒಂತೆ ಪೊರ್ತು ಈ ಮರತ ಮುದೆಲ್ಡು ಅಲ್ಪ ಕಟ್ಟೆ ಎಡ್ಡೆ ಗಾಳಿ ಬಚ್ಚಿರೆ ಬಚ್ಚಿರೆ ಪೊಂಬಿರುವೆನ್ ನರಮೀಸೆ ಪೂಜಿದು ತಂಚಿ ಪರಡಿದು ದೂಸು ಬಚ್ಚಿ ಬಚ್ಚಿರೆ ಪುಗೆರನ ಉಂಟನಯ ನೇಸರುದಿ ಪುನದಂಚಿ ನೋಜಿ ಪ್ರಕಾಶ ಗಂಡಿಗೆ ನಗ ಬೆಕ್ಕದ ಬೀರಿ ಪೂರುಂಡು ಕಾನೋ ಕಾಲದುಲ್ಲಾಲ್ತಿಯೇ ಮಾರಿಯಮ್ಮ ಮಾಂಕಾಳಿದ ನೆಪ್ಪೆ ಕಾನೂನು ಗದ ತೂಟು ಮೇಲ್ಮೊರೆತಿದೆ ತೂಟು ಬೆದಿದೆ ಮುಕ್ಕರಿ ಬೋನ ಮಲ್ಪುವನ ಮಮ್ಮಾಯೇ ಕಾನದುಲ್ಲಾಲ್ತಿಯೇ ದಾನಿ ಬೆದಿರು ನಿಕ್ಕೆ ಕಾಣದ ಉಳ್ಳಾಲ್ದಿಯೇ ಮಾತಾ ಪೊರ್ತುಡ್ಲ ಇಂಕ್ಲೇನ ಕಾಪನ ಅಂಚಿನ ದೇವಿ ಈರು ಅಂಚಿತ್ತಿ ಈರೇನ ಪಿಸರಿಗೆ ಎಂಕುಲಿನಿ ದಾಯ ತಿಕ್ಕಿಯ ಅಂದು ಎಂಕ ಅರ್ಥ ಪುಜಿ ಎಂಕುಲು ಬದುಕುನಂಚಿನ ಈ ಕಾನೋಗೆ ಬೀರಿ ಬೂರ್ದುಂಡು ಅತ್ತ ನೂಲಿತ್ತನಂಚಿನ ಏತೋ ಮರ್ದುಲು ಏತೋ ಮರಕ್ಕುಲು ಏತೋ ಮುರ್ಗೊಲು ಏತೋ ಪಕ್ಕಿಲು ಮಾತಾತ್ ನಮ್ಮ ಉಪ್ಪುನಂಚಿನ ನಮ್ಮ ನಮ್ಮ ಇಲ್ಲ ಮಾತಲ ಪೊತ್ತುದು ಭಸ್ಮಾದ ಪೋಯರೆ ಸಾಧ್ಯ ಉಂಡು ಓ ಕಾನದ ಉಲ್ಲಾಲ್ದಿಯೇ ನೇನು ಒಂಜಿ ಪರಿಹಾರ ಮಲ್ತ ಕೊರಡಪ್ಪೆ ಇರು ಮಾತ್ರತ್ ಓ ಮಮ್ಮಯೇ ಪರಿಹಾರ ಮಲ್ತದ ಇರು ಕೊರಡು ಮಾತ್ರತ್ ಅಂಚ ಪರಿಹಾರ ಮಲ್ತಾರಂದ ಈ ಬೀರಿ ತೆಕ್ಕದು ಪೋಣುಂದ ಅಂಡ ಇರೆಗೊಂಜಿ ಪರಕೆ ಸಂದವ ಎಂಕು ಒಂಜಿ ಅಡ್ಡೆ ವರ್ಗಲನ್ ಕರ್ತದು ಆ ದೇವಿಗೆ ನೆತ್ತೆರದ ಬಲಿ ನೆಟ್ಟೆರ್ ಮಾತ್ರ ಅಂಚ ತಿನ್ನಗಲ ಅವು ದೇವರಿಗೆ ಕೊರ್ದು ತಿನ್ಪುನಿ ಅಂದ್ ನಮ್ಮ ತಿನಿಯರ ಗಾತ್ರ ದೇವಿಗೆ ತರಗಡ್ಪುನಿ ಅಂದ್ ಅಂಚ ಅದು ಈ ಪರಕೆನ ಬಂಡತ್ತ ಆಯ್ನಾತು ಬೇಗ ಬೀರಿನ ತೆಕ್ಕಾರ ಪ್ರಯತ್ನ ಮಲ್ಪುಗ ಪಜ್ಜ ಅಡರುಂಡು ಪೊಯ್ಯಂಡು ಕಾಡುಗು ಬೀರಿ ಬುರ್ದುಂಡು ಕಾಡು ಪೊತ್ತೊಂದುಂಡು ಈ ಕಾಡು ಬದುಕುನಂಚಿನಕ್ಕಲು ಮಾತೆರ್ಲ ಬಂಗಬರ್ಪನ ಸ್ಥಿತಿ ಅದು ಪೊತ್ತುಂಡು ಅಂಚಾದು ಮಂತ್ರದ ಬಲೊಡ್ದು ಆ ಬೀರಿನ ತೆಕ್ಕಾವೆ ಮೇರೆ ಮೇರೆ ಇಂತೆ ಕಾಯಿನ ಮೇರೆ ಸ್ವಾಮಿ ಸ್ವಾಮಿ ಬೋರೊಂಡೆ ನೂಲು ಪಾರ್ದಿನ ಮುಲ್ಲ ಇರಗಿಯ ಉಲ್ಲಯ ಇರಗಿ ಬೂರೊಂಡೆ ಎರಿದು ತೆರಿ ಜಣ್ಣೆರೆ ಈರಿಗೆರಿದು ತೆರಿ ಜಣ್ಣೆರೆ ಬೀರಿದ ಸೂನಿಂಚ ತೆಕ್ಕಾಯರು ಬೀರಿದ ಸೂನಿಂಚ ತೆಕ್ಕಾಯರು ದಿಂಚಿ ಕಾರಣಿ ಕೋಪಣು ಬರಯ್ಯ ಊರುಂಡೆ ನೂಲು ಪಾಡ್ದೀನು ಉಲ್ಲಯ್ಯಗಿರಿಗೆ ಊರುಂಡೆ ಬೊಕ್ಕರ ಕುಡರ ಇರೆ ಕಾರಗಡ್ಡ ಬುರುಂದ ಸಾರಸಾರ್ತಿ ಬೂರು ಲಕ್ಕೋಣ್ಯ ಯಾವು ನೂಲು ಮಾಡೋದಿನ ಅಂಚಿನ ಉಲ್ಲಾರಿ ಏರದಾನೆ ಅಂದ್ ಎಂಕುಲ್ ತೆರಿ ಅಂದ್ ಮಾತ್ರ ಈರೇನೊಂಜಿ ಇತ್ತು ತೆರಿಯ ನೋಡು ಬಂದದು ಕೇಳೊಂದುಲ್ಲ
ಬೀರಿ ಬುರ್ದಿತ್ತು ಕಾಡಿಗೆ ಅಂದು ಏತ್ ಪೆರತನ ಮಲ್ತ ಎಂಕುಲು ಗೊತ್ತುಂಡೆ ಬಂಗಾಟ ಅಂದು ಏತ್ ನೀರು ಖಾಲಿ ಮಾಡ್ತ ಅಂದು ಅಂದು ಒರಿ ಪಜ್ಜಾಡರ್ ಹಾಕನಾಗ ಆಯವರಿ ಮುಳಿತ ಸುಡ್ಡು ಹಾಕೊಂದಿತ್ತು ಪಾಡಂತಿ ಈ ಮೇಟ್ ಪಜ್ಜಾಡ ಹಾಕದು ತೆಕ್ಕಂಡ ಆಮೆ ಹಿಡ್ದು ಆ ಬೀರಿ ಮಲ್ಲೆ ಒಂದಿತ್ತು ಅಂದು ಅಂಚಿನ ಪೊಯ್ಯ ದಕ್ಕಂಡ ಮೂಲ ಪೊಯ್ಯ ದಕ್ಕಿನ ಅವ್ಳು ತೆಕ್ಕಂಡು ಅಂಚಿಡ್ದು ಪಿರಪತ್ತುಂಡು ಅಂಚು ಗೋಪಿ ಅಂದು ಅಂದತ್ತೆ ಆ ತೂನು ತೆಕ್ಕ ಎರೆಗೆ ಎಂಕುಲು ಮಲ್ತಿನ ಪೆರತನ ಆತಿ ತತ್ತು ಏತ ಪೆರತನ ಮಲ್ತಂಡಲ್ಲ ವಾಯಿನೇ ಇಜ್ಜಿ ಆ ಪೊರ್ತಗ ಸರಿ ಅದು ಇಡೆಗೆ ಇರು ಬತ್ತದಾರೆ ಇರೇರುಂದು ತೆರಿಯಂದುಲ್ಲ ಎಂಕಲೆಗ್ ಐನ ಇರು ತೆಕ್ಕಾರು ಅಂದು ಈರು ಪಜ್ಜಿ ಅಡರ್ನ ಪತ್ತೊಂದು ಜಾರ ಮಾತ್ರ ಕೈಟ್ ಪೊಯ್ಯದ ಅಕ್ಕದು ಜಾರ ಇರ ಕೈಟ್ ನೀರ್ಲ ಇಜ್ಜಾಂಡು ಒಂದೊಂದು ಮಾತ್ರ ಇತ್ತು ಅಂದು ಅವು ಇರಿಗೆ ಹೋಲ್ತಿಕ್ಕಿನಿ ಒಂದು ಎಂಚಿನ ಅವಂಚ ಹೊರಗೆ ತಕೊಳ್ಳಾಗ ಅದೀಪಿನ ನೆಕ್ ಕಬರ್ ದಂಡ ಅಂದುಬುದಾರು ಈಗ ಕಬೆಕ್ಕೊಳು ಯಾನ್ ತೂತಿನ ಅಜ್ಜಿ ಗೊತ್ತು ಜುಲ್ಲಾರೆ ಈರ ತೂನ್ ಎಂಚ ತೆಕ್ಕ ಇರಂದು ಒಂಜಿ ಪನ್ವರ ಯಾ ಕುಡಿಗೆನಾಗಿ ಕೇಳಿ ಕಾನೂನು ತುಡುಪಿಸೂನು ಯಾನ ಕಾನೂನು ತುಡುಪಿಸೂನು ಯಾನ ಕಡಲುಲ್ಲಾಯನ ಸುಗಿಪುನ ಮಂತ್ರುಡು ಕಡಲುಲ್ಲಾಯನ ಸುಗಿಪುನ ಮಂತ್ರುಡು ಜಡಿ ಬರ್ತೊಡು ಕೊಡಿ ಕಡೆ ತೆಕ್ಕಾಯ ಕುಡಿಯನ ಈ ಕಾನೂನು ತುಡುಪಿಸೂನು ಯಾನ ನಿಕಲು ಮಾತೆರ್ಲ ಕುಡಿಯರು ಅಂದೆ ಈ ಕುಡಿಯರೆ ತಂಡೇಲಿ ಆದಿಪ್ಪುಡು ಗುರಿಕಾರಿ ಅಂದೆ ಸ್ವಾಮಿ ನಿಕುಲು ಬಂಗವರ್ಪುನೇನ ತೂದುವೆ ಆನು ಸೂತೆಕ್ಕವರೆಂದು ಬತ್ತನು ಅಂದೆ ಆ ಕಾನೂನು ಸುಡುಪಿ ಸೂನು ಯಾನು ಕಡಲುಲ್ಲಾಯನು ಸುಗಿತದು ತೆಕ್ಕಾಯ ಜಾಡಿ ವರ್ಷ ಬರ್ಪಲೇಕ ಮಲ್ತದ್ದು ತೆಕ್ಕಾಯ ಅಂದೆ ಅಂಚೆ ಒಂಜಿ ಮಂತ್ರ ಉಂಡು ಕಡಲ್ಡು ನೀ ಉಲ್ಲಾಯರುಲೇರ ವರುಣದೇವಿಯಿಂದ ಆಗುಪುದಾರ್ ನಿಕ್ಲೆ ಮತ ಆ ಭಾಷೆ ಬಂಡಾರ್ಥ ಒಂದ ಕಡಲುಲ್ಲಾಯ ವರ್ಷಗೊರ ಒಂದು ಅನ್ನಕಾಯ ಕೊರಪ ಆಂಡಲ ಈ ಸರ್ತಿ ಯಾನು ತೆಕ್ಕಾಯನಿ ಮಂತ್ರದ ಬಲೊಡುದು ಕಡಲ್ದೇನ ಸಾಣದವತ್ತು ಮಂತ್ರ ಮಂತ್ರ ಮಂತ್ರೋಡು ಆ ತೂನು ತೆಕ್ಕಾಯ ತೂ ತೆಕ್ಕಾಯ ರಾಕೊಂಡ ಅಂದೆ ಅಂದ್ಯಾ ಸ್ವಾಮಿ ಬುಡ್ಪಾರು ಎಂಚಿನ ಕುಲ್ಲೇರ ಎಂಚಿನ ఒకటి నమ్మున దాసులు అనిపాడు స్వామి ఇంకులు ఆతు తప్పాడారు పొయ్యమన్ను వాడతాండల దగ్గర రాత్రికి ಯಾನು ತೆಕ್ಕಾಯ ಮಂತ್ರೋಡೆ ತೆಕ್ಕಾಯನಿ ಸುಳ್ಳು ಅನ್ಪುಣದ ಕೆಲಸ ಎಂಕಿ ಜನ ಪುದರ್ ದ್ರೋಣಿ ಎಂದು ಅಂದೆ ಒಂದು ಇರು ಬೆರನೆ ఇప్పుడు ಅದೇ ಅಂದ್ಯಾ అప్పుకెళ్ళి జానువారు ఉండాలి జానువారు అప్పుకెళ్ళి ಜಾನುವಾರು ಹತ್ತು అంది అత్య పొకెన్య ಅವು ನಿಗ್ ಗೊತ್ತಜಿ ಹೆಂಗ್ ಗೊತ್ತುಂಡು ఎన్యాం ಅವು ಎಂಚಿನಯ್ಯ ಜನಿವಾರ ಅಂದ ಶನಿವಾರ ಹತ್ತು ಸೋಮವಾರ ನಿಕ್ಕದ ಈಗ ಪಕ್ಕಡಿ ಇರು ಮಂತ್ರೋಡೆ ತೆಕ್ಕಾಯನೆ ಅಂದಪ್ಪ ಇಂಕ ಒಂಜಿ ಉಪಕಾರ ಮಲ್ಪರ ದಾನೆ ಮನಿಗೋ ಮಲೆ ಬೀರಿ ತೆಕ್ಕಾದೆ ಕುಡಿಯರಗಿ ರಂಗಿ ನೆಲೆ ತೋಗಿ ಬಾಯರಯ್ಯ ಅಯ್ಯ நிலை தோதி பாயரையா காலு காப்பாட்டிங்க்லேங்கி தெரியாது ಸತ್ಯ ಕಾಲು ಕಾಪಾಟಿಂಕ್ಲೇಂಗಿ தெரியாது ನನ ದುಂಬು ಕುಲ ಕಾಡೆ ಗತಿ ಎಂಕ್ಲೇಗಿ ಮಲೆ ಬೀರಿ ತೆಕ್ಕದೆ ಕುಡಿಯೇರೆ ಈರೊಂಜಿ ನಿಲೆ ತೋಜಿ ಪಾಯರಯ್ಯ
ಒಂಜಿ ಮೈಮೆದಾರ ಎಂಕ್ಲೆಗ್ ಗೊತ್ತಾಂಡ್ ಇಜಿಂದ ಒಂಜಿ 4 ಅಕ್ಷರನ್ನು ಬಾಯಿಡ್ ಪಂಡಿ ಬೆಟ್ಟಿಗೆ ಅವು ಮಂತ್ರ ಆಪುಣಿಗೆ ಆ ಮಂತ್ರೋಡು ಈ ಬೀರಿ ತಕ್ಕಾರ ಆಪುಣಿಗೆ ಎಂಕ್ಲು ಈ ಕಾನದ ಉಲೈ ಉಪ್ಪು ನಾಕಲು ಇಂದು ಎಂಕ್ಲೆಗ್ ಇಲ್ಲು ಇಂದು ಎಂಕ್ಲೆಗ್ ಬದುಕು ಇಂದು ಎಂಕ್ಲೆಗ್ ನುಪ್ಪು ಎಂಕಲ್ನ ನುಪ್ಪುಲ ಇಲ್ಲಲ ಆದಿತ್ಯನಂಚಿನ ಈ ಕಾನೂನು ಬೀರಿದ ಬಾಯಿಡ್ದು ವರಿತದ ಕೊರಿನಂಚಿನ ಪುಣ್ಯಾತ್ಮೇರು ನನ್ನ ಕರ್ತವ್ಯ ಮಲ್ತದೆ ಹಲು ಕಪಟ ಎಂಕ್ಲೆಗ್ ತೆರಿಯ ಅಂದು ಅವು ಆಯನ್ ತೂನ ಗೊತ್ತಾಪ ಅಂದ್ರೆ ಒಂಜಿ ಭಾರಿ ಸತ್ತ ತೂಪುನಂಚಿನ ಸುಭಾವದಯ ಅಂದು ದುಂಬುದ ನರಮಣಿ ಸತ್ಯದ ನೀತು ಸಮಯ ಉಲ್ಲ ಸ್ವಾಮಿ ಬೊಕ್ಕರಿನ ಬುರ್ಚಿ ಅಂಟಿ ಅಂದಪ್ಪ ಬೆನ್ಪ ತಿನ್ಪ ಅಂದ್ ಬೊಕ್ಕ ಉಣ್ಪ ಅಂದು ಅಂದ್ ತಿನ್ಪುಣಿ ಬೇತೆ ಉಣ್ಪುಣಿ ಬೇತೆ ಒನ್ಪುಣಿ ಸ್ವಾಮಿ ಜೇನೇ ಕಾನದ ನಡುಟಿ ಇತ್ತಿನಕಲು ಎಂಕುಲು ಇಂಚ ಇತ್ತಿನಂಚಿನ ಎಂಕ್ಲೆಗ್ ಈರೊಂಜಿ ಉಪಕಾರ ಮಲ್ಪೋಡು ಮಲ್ತೆತ್ತ ಅವು ಮಲ್ತದ ನೀರಿದ ತೂತೆಕ್ಕದ ಅಂದ್ ನನ್ನ ದುಂಬುಗು ಇಂಚೇನೆ ಪಿರವರ ಬೀರಿ ಬೂರುಂಡ ಈರಪ್ಪ ಗೆಡ್ಡೆ ಬರ್ಪಾರ ಈರು ಓಲು ಪೋರ ಅನ್ನ ಬೀರಿ ಬೂರಿನ ಪೊರ್ತುಡೆ ಯಾನು ಬತ್ತದ ಆತೆ ಈ ರೇಪಲ ತಿರುಗೊಂಡೆ ಪುನರ್ ತೋಜುಂಡತೆ ಓಲ್ಲ ತಿರ್ಗಿ ಎರಡಲ್ಲ ಇಂಚಿ ಬತ್ತಿ ಜರಡ ಅಂದು ಅದು ಯಾನು ಬನ್ನಗ ಬೀರಿ ಬೂರ್ದು ಜುಡೆ ಒಂದು ಸಮಸ್ತದ ಅವು ಹಿಡ್ದಿಲ್ಲ ಬೀರಿ ಬೂರಿನ ಪೊರ್ತುಗ ಮೇರೆ ಬತ್ತಿ ಜೇರುಂಡ ಸಮಸ್ತದ ಮಿತ್ರ ಸಮಸ್ತೆ ಬೂಂದು ಅಂಚಿ ಪೇಂಟೆ ಹೋಗಿ ಶಬ್ದ ಬೇಜೊಂದು ಇಂಚಿ ಕೆಲ ಬರ್ಪೆ ಉಲ್ಲಾರೆ ಅಂಚಾದಿ ಉಪ್ಪುನಗ ಅಂಚಿನ ಬೀರಿ ನನಬೂರುಂಡ ಐನೊಂಜಿ ಅಡೇಗೆ ತೆಕ್ಕಾಯರಿಗೆ ಒಂಜಿ ಉಪಾಯ ಈ ರೀತಿ ಇತ್ತೆ ಪಂಡರತ್ತೆ ಎಂಜನ ಒಂಜಿ ಎಂಜನ ಕಡಲ್ದ ದೇವರ ಕಡಲುಲ್ಲ ನೋಡು ಅರ್ನ ಮಂತ್ರ ನಾವು ಐನೊಂಜಿ ಎಂಕಲಿಗೆ ಪಂಡುಗರು ಉಲ್ಲಾರೆ ಪೂರ ಬರ್ಚಿ ಒಂಟೆ ಯಾವ ಕಾಡ ಮುರ್ಗೊಲೆ ತಿಂದು ಬದುಕುಲ ಕಾದ ಕುಡಿಯಗೆ ಕಂಪಿನ ಕುಡಿಯಗೆ ಪಂಪಿನತ್ತವು ರೋಡಿಗೆ ದಿರಾವರ್ಚಿ ಕೋಲಯ ಪುಡರ ಸೇರೆ ಕಾಡ ಕುಡಿಯಗೆ ಪಂಪಿನತ್ತವು ರೋಡಿಗೆ ದಿರಾವರ್ಚಿ ಕೋಲಯ ಪುಡರ ಸೇರಿಗೆ ಕಾಡ ಮುರ್ಕೊಲ ತಿಂದು ಬದುಕುಲ ಕಾಡ ಕುಡಿಯಗೆ ಪಂಪಿನತ್ತವು ಕೋಲಯ ನಿನ್ನ ಅಂಗಲಾಪು ತಪ್ಪತ್ತು ಆಂಡ ನಿಕ್ಕವು ಸರಿಯತ್ತು ಈ ಬೀರಿ ಬೂರ್ನನಿ ಆನ ಮಂತ್ರೋಡು ತೆಕ್ಕ ಎಂದು ಅತ್ತ ಕಣ್ಣು ಮುಚ್ಚಿದ ಬುಲವನೆ ತಲೆ ಪೂರ ತೆಕ್ಕದು ಬಿಡ್ತಾರೆ ಆ ಮಂತ್ರ ನಿಕ್ಕೆ ಅನ್ ಪಂಡುಗೋರಿ ಎಡ ನಿಕ್ಕ ಬರ್ರೆಲ್ಲ ಬರಂದು ಅತ್ತ ನಾನು ಬಾರಿ ಪೆರೆತ್ತನ ಮಲ್ತದ ಅಂದಲೆ ನಾನು ಪಂಡ್ಪೆ ಆಗ ಬತ್ತಿನ ನಾನು ಪಿರೋಡ್ದುಕೊಂಡು ಪಂಡುಗೋರ್ಪ ಚತ್ತವು ಕಾಡ ಮುರ್ಗೋಲ ತಿಂದು ಬದುಕುನ ಕಾಡ ಕುಡಿಯರು ನಿಕುಲು ಅಂದ್ ಮತ್ತ ಈ ಮಾಸ ತಿಂಪುಣಕ್ಲೆ ಮತ್ತ ಮಂತ್ರ ಪಣರಲ್ಲಿ ಎಲು ಅಗ್ಗೆರೆ ಪುಣ್ಯಂಕ್ಲೆಗ್ ಮಂತ್ರ ಅಗ್ಗೆರೆ ಅಂದ ಅಂಚ ಅಗ್ಗೆರೆ ಶಾಂತನಿಂದ ಆಲೋಚನೆ ಹೊಲ್ತಾನ ಮಂತ್ರ ಐಕ ಮತ ಗುರುಪದೇಶ ಅಂದ್ ಮಾತ ಬೋಡು ಆ ಮಂತ್ರನು ಪಡೆಯವನಾಗಲ ಯೋಗ್ಯತೆ ಯಾನು ಉಪದೇಶ ಮಲ್ಪೊಲಿಡವ್ ನಿಕ್ಲೆ ಗತ್ತು ಅತಿ ಹಿರೇ ಓಡ್ ನಾಲ್ದಿನ ಕುಳ್ಳೊಲಿ ಋಣ ಸಂದಾಯ ಮಲ್ಪ ಅವು ಸಂದಾಯ ಕುಳ್ಳುಲಿ ಬೊಕ್ಕ ಪೂಲಿ ತಿನಿಯರ ಬೊಕ್ಕ ಪರಿಯರ ಮತ ಕೊರ್ಪ ಅವು ಕೊರುವರಿಯಾ ಅಂಡ ನಿಕುಲ್ ಕೊರಿ ನಾವು ಹೆಂಗ್ ಕಾಪುಜಿದೆ ಯಾನ್ ಧರ್ಮ ಯಾನ್ ಬೆರಣಿ ಎಂಕ್ ನಿಕುಲ್ ತಿನ್ಪುಣ ನಿಕುಲ್ ಪರ್ಪುಣ ಆಪುಜಿ ಈ ಮಂತ್ರನು ನಿಕುಲಿಗೆ ಯಾನ ಕಲ್ಪ ಅವರ್ಲ ಬಲ್ಲಿ ಈರು ಪರ್ಪುಣ ಬೇತೇನೆ ಉಂಡ ಅರ್ಥ ಅಂಚನೆ ಆಯ ಪಂಡಿನಂಚನ ಪರ್ಪುಣ ಗೊರ್ಪೆಂದ್ ಅವ ಮತ್ತೆ ಎಂಕ್ಲೆಗ್ ಆವಂದು ಎಂಕುಡು ಸುದೆ ಉಂಡತೆ ಸುದೆತ್ತ ನೀರು ತೀರ್ಥ ಬಾಜೆಲ್ಗೆ ಬರ್ರೈತೇನತ ಒಂಚೂ ಅಲ್ಲ ಆಗ ಅವಲ ಗೊತ್ತು ಆತ ಗೊತ್ತಿ ಜನ್ನಕ್ಲೆ ನಿಕ್ಲೆ ಮಂತ್ರದ ಬೆಲೆಂದ ಅವ ಮತ ಬುಡ್ಚಿ ಇತ್ತ ಬೀರಿ ಬೂರ್ನ ಹೊರ ತೆಕ್ಕೊಂಡತ್ತ ಬೋಲೆ ಬುಡರೋ ಬೋಲೆ ನನವಲ್ಲ ಬೀರಿ ಬೂರ್ ನಾನು ಬೀರಿ ಬೂರ್ನ ಗುಡಿಯರ ಕೊರ್ರೈತ ಅತ್ಯ ಮಂತ್ರ ಮೀರ ಅಂಚ ಬಂದ್ರೆ ಎಂಕ್ಲೆಗ್ ಒಂಜಿ ಉಪಕಾರ ಈತ ಜನತ ಬದುಕು ಇನ್ನು ಇರುವುದು ರಡ್ಯಣಕ್ಕೂ ಆಯ್ದಿಂಡಲ ಎಂಕಾಪುಂಡ ತೂಕ ಒಂದು ಕೆಸರ್ಡು ಬೂರ್ನ ಕುದುಕಂಡು ಮಿತ್ತು ಹೋಯ್ತು ಮಾಡ್ಲಿಕ್ಕ ಆಪುಜಿನ ಹೊಂಡ ಈರ್ನ ಕಾರ ಮುದ್ದೆ ಸೈತತ್ತೆ ಮುಟ್ಟಿಯದ ದೆಕ್ಕದು ಬಿಡು ಮಾಡ್ಲಿಕ್ಕ ಮಲ್ಪೋರ್ ನಿಕ್ಕು
ಪೂಜಾ ಅವ್ಲಿಕ್ಕೆ ಮಾತ ಬಲ್ಲಿ ಒಬ್ಬ ರಾಣಿಯರಿಗೆ ಮಾತ್ರ ಇತ್ತನ ನಾನು ಬೀರಿ ಬೂರ್ನ ಬಕ್ಕದ ತೂಕ ಕಡೆ ಇಜ್ಜಂದ ಮಾತ ಕೆಣರಲ್ಲಿ ನಿಕ್ಕಲ ಭಾಷೆ ಬೊಕ್ಕಡೆ ನಮ್ಮ ಪಕ್ಕಡೆ ಬೊಕ್ಕಡೆ ದಮ್ಮ ಇದಕ್ಕೆ ಬಾಡಿ ಅದಾಯ್ತ ಅನ್ಪಣೆ ನಮ್ಮ ಈ ತುನ್ನಲ್ಲ ಅರೆಗೆ ಮನಸ್ಸಿಗೆ ಉಂಡು ಆಯ್ತು ಎಂಚಿನ ಎಂಚಿನ ಪಂಡನೆಲ್ಲ ಅರಿದು ಆಪುಜು ಗೊತ್ತೇ ಆಪುಜು ಅತ್ತ ತೆದಾನೆ ಅಲ್ಪಗ ಇತ್ತೆದ ತೆಕ್ಕದ ನನ್ನ ಬೂರ್ನಾಗತ್ತ ಪಕ್ಕ ಬೂರಂದಿಯ ಪಕ್ಕ ಬೂರ ತೂಕ ಗಂಗಾ ಸುದೆ ಬರಿಗ ವಸುಸಿನಿ ಬತ್ತದು ಸುದಕಿ ಜತ್ತದು ಕೊರಿಯ ದೇವರ ಗರಿಗೆ ನೀರು ಸುದಕಿ ಜತ್ತದು ಕೊರಿಯ ದೇವರ ಗರಿಗೆ ನೀರು ಉದಿ ಬಿನೆ ತರಿತು ಗಂಗಾ ಸುದೆ ಬರಿಗ ವಸುಸಿನಿ ಅಧಿರಥ ರಾಜೇರ ಮಗೆಯಾನು ವಸುಸೇನೆ ಎಂದು ಎನ್ನ ಪುದರ್ ಏಪಲ್ದ ಲೆಕ್ಕನೆ ಸೂರ್ಯದೇವರಿಗೆ ಅರ್ಘ್ಯ ಕರ್ರೆ ಗಂಗಾ ತಿರುಗು ಏನು ಪೋಪಿ ಬಲಿ ಪುನುರೆ ಕಿನ್ನಿಲೆಂದು ಫಲನಿಗಿದಿ ದೈ ಮರುನು ಉದಯ ಚೆಲಿದೆ ನಲಿದೆ ಫಲನಿಗಿದಿ ದೈ ಮರನು ಉದಯ ಚೆಲಿದೆ ನಲಿದೆ ಬುದ್ಧಿ ಪಕ್ಕಿನಿ ರಾಪಿ ಪಾತಿನಿ ಬಲಿ ಪುನುರ ಕಿಲ್ಲಿಲೆ Oh
ಒಂಜಿ ದಿವಸದ ಬೇಜಾರ ಉಂಟುಂಡು ಅಂದ. ఆయన ತರ ಕಾಡು ತಿರ್ಗಡು ಆಸೆ ಉಂಡು పోయే నీ కంచి ఆశ అవునుగా పోయి ಪುನನೇ ಸರದೆ ಮೆರೆಗೆ ಕೊದಿಪುರ ತುಂಬುದ ದೇವರ ನೀರಿನ ಕೊದಿಗುತ್ತದೆ ಮನ್ನೇರಿಗೆ ದೇವನೆದರ್ತಿರಿ ತೋಜಾವರಿ ಅಂಗೈಟನು ನೀರಿಂದ ದೀತು ಸೂರ್ಯದೇವರಿಗೆ ತೋಚ್ಪೋಂದುಲ್ಲಾರು అంతే ಇಂದು ఎంచినకి అవస్థ ఎంచినకి సుదెత్త నీరు ఇంత సుదెక్కే ಹುಡುಗ ಎಂಚಿನೊಂದು ಅಯ್ಯಯ್ಯೋ ಅವಂದು ಪನೋರ ತಾಯಿಂದ ಪನೋಲೆ ಅನ್ನ ಎಂಚಿನೊಂದು ಕೇಳಿ ಕುಡಿಯರೆ ಕುರ್ಲೆ ಲೋಕ ಮಾತಿಗೆ ಸಾಕ್ಷಿಗೇನ ಕೊಪ್ಪಿನ ಮುದಿಲೆ ಸೂರ್ಯ ಶಕ್ತಿ ಏನ ಕೊರ್ಪಿನ ಮುದಿಲಿ ಸೂರ್ಯ ಲೋಕ ಮಾತೆಗೆ ಶಕ್ತಿಗೇನ ಕೊರ್ಪಿನ ಮುದಿಲಿ ಸೂರ್ಯ ಯಾನುಲೋರಿ ಬಿರ್ಸೆ ಜಗಟ ಪುನನು ಚೊಲಿತೊನರೆ ಯಾನುಲೋರಿ ಬಿರ್ಸೆ ಜಗಟ ಪುನನ್ ಚೊಲಿತೊನರೆ ಬಾಣದುಯನೆ ಸುಗಿದುಂಡಿ ಕುಡಿಯರ ಕುಡ್ನೆ ಅಯ್ಯ ಸೂರ್ಯ ದೇವರಿಗೂ ಅರ್ಘ್ಯ ಕೊರಂದಿಪ್ಪನಾಗ ಈ ನೀರು ತೋಜಾದ ಸೂರ್ಯ ದೇವರಿಗೆ ದಾಯ್ತಾಲ್ಪ ಅಂತ ಕೇಳೊಂದುಳ್ಳಾತ ಲೋಕಗೂ ಬಲ್ಪು ಕೊರ್ಪುನಾರ ಸೂರ್ಯ ದೇವರು 6 ಲಕ್ಕದ ಏಪಲ ಲಕ್ಕ ನಮ್ಮ ಆರ್ನ ಭಕ್ತಿ ಮಲ್ತಂಡ ನಮಕ್ ಶಕ್ತಿ ಕೊರ್ಪೇರು ಅಂಚಾದ ಈ ಪೊರ್ತಗ ಲಕ್ಕ ಯಾನ್ ಸೂರ್ಯ ದೇವರ ಅರ್ಘ್ಯ ಕೊರೊಂದುಳ್ಳಪ್ಪ ಅಯ್ಯ ಅಂಟ ಈ ವಿದ್ಯೆಯನ್ನು ಕಲ್ಪದ ನೀರಿಂದ ಪನ್ವಾರ ಹಸ್ತಿರಾವತಿಡು ದ್ರೋಣಾಚಾರ್ಯರೊಂದು ಉಳ್ಳೇರು 6 ಏರಗ ಬೋಡೋಳ್ಳ ವಿದ್ಯೆ ಕಲ್ಪವೇರು 6 ಈ ಪೂರಾ ವಿದ್ಯೆ ಕಲ್ತೊಂದೆ ಯಾನು ಅಂಚಾದ ನಿಕ್ಕು ಕಲ್ಪನ ಆಸೆ ಇತ್ತಂಡ ಇತ್ತನೆ 6 ನಡೆ ಪೊಂಡ ಆ ನಿಕ್ಕು ಬೋಡಾಯಿನ ವಿದ್ಯೆ ಕಲ್ಪವೇರು ಅಂಟ ಏನಿಸ್ತೇನೆ ಬರ್ಪುಜಿ ಅಮ್ಮೆ ಒಂಜಿ ಪಾತ್ರೆ ಗಂಟು ಬರ್ಪೆ ಭಕ್ತದ ಮನ ಕೈ ತಲುಂತುದೋಗೋ ಲತ್ ಮನಸಿಡು ಕೊಡಿತಿನಾಗಾಸನ ಮೆತ್ತನದ ಪಾತ್ರಡು ಪಿನ್ನಯ ಮೌತೆ ಸಂತಸುಡು ಕೇನಲಮ್ಮ ಮುಟ್ಟದೂರು ಆನೆ ಪುರಟುಗೆ ಕೇಳಲಮ್ಮ ಮುಟ್ಟದೂರು ಆನೆ ಪುರಟುಗೆ ದ್ರೋಣಾಚಾರಿ ಪುದರುದೊಂದಿ ಪ್ರಾಣೆ ಒಂಡುಗೆ ಕೇಳಲಮ್ಮ ಮುಟ್ಟದೂರು ಆನೆ ಪುರಟುಗೆ
ದ್ರೋಣಾಚಾರಿ ಬುಧರದೊಂದು ಪ್ರಾಣ ಉಂಟುಗೆ ಜೇನ ಕೊರ್ಪಿನ ಈಗುಲಡೆಗೆ ಯಾನು ಪೋಬೋಡ ಗೇನ ಕೊರ್ಪಿನ ಈಗುಲಡೆಗೆ ಯಾನು ಪೋಬೋಡ ಪ್ರಾಣ ತಂಕ ಗೇನ ಬೀರ್ತ ನಾನು ಪಡೆಬೋಡ ಪ್ರಾಣ ತಂಕ ಗೇನ ಬೀರ್ತ ಯಾನು ಪಡೆಬೋಡ ಮುಟ್ಟದೂರು ಆನೆ ಪುರುಟು ಬಾಲೆ ಏಕಲನ್ ಸುಮಾರು ದೂರದ್ದು ಕುಸುಲು ಕಟ್ಟದು ಬಾರದು ಬತ್ತೀನಿ ನಾನು ದಾಯಿಗ ಒಂಜಿ ಕಾರಣ ಉಂಡು ಎಂಚಿನ ಯಾನಲ್ಪ ಒಂಜಿ ಹೊಸ ನರಮನ್ಯಡ ಒಂಜಿ ಹೊಸ ಸುದ್ದಿನ ಕೇಂಡೆ ಹೊಸ ಸುದ್ದಿ ಮುಲ್ಪನೆ ನಮ್ಮ ಕಾಡಿಡ್ ದಾಪಿದ ಮೇಯ್ಕ್ ಒಂಜಿ ಊರು ಉಂಡತ್ತೆ ಆನೆ ಪೂರ ಒಂದು ಮಂಡಿರಿ ಅಂದಗೆ ಅಂಚೊಂಜಿ ಉಂಡುಗೆ ಅಲ್ಪ ಅರಸು ಜೋಕುಲು ಪೂರ ಬರವು ಸರವು ಕಲ್ಪೇರಿಗೆ ಅಯ್ಯ ಕಲ್ಪವನಾರು ಮಲ್ಲ ಐಗುಲುಗೆ ದ್ರೋಣಾಚಾರಿ ಇಂದಾರ್ನ ಪುದರ್ಗೆ ಆರ್ನ ಅರು ಏರು ಮತ್ತ ಕಲ್ಪನ ಮನಸ್ಸಿತ್ತಿನ ಜೋಕ್ಲುಲ್ಲೇರ ಅಕ್ಲಿಗೆ ಮಾತೆರೆಗಲ ಬರವುನು ಕಲ್ಪವೇರಿಗೆ ಅಂದಪ್ಪ ಬುದ್ಧಿನು ಕೊರ್ಪೇರಿಗೆ ಆರ್ನ ಕೈತಡೆ ಪೋದು ಆರ್ನ ಕಾರಿಗೆ ಬೂರ್ದು ಆರ್ಡ ಬರವು ಸರವು ಅಂಕ ಮಲ್ಲ ಯುದ್ಧ ನನ್ನ ಪೂರ ಎಂಕಲ ಕಲ್ತದು ಈರ್ನ ಮಗೆ ಯಾನು ಮಲ್ಲ ನರಮಣಿ ಅವಡು ಲೋಪಡ್ಕೊಂಡ್ಪನ ಆಸೆ ಎಂಕುಂಡಯ್ಯ ಯಾನು ಪೋದು ಬರಡಯ್ಯ ಬಾಲೆ ಅವಂಚತ್ತಪ್ಪ ನಿರಲು ನಮ್ಮವು ಕುರಲೆಗಿ ಪುನ ಕರನೆ ದ್ರೋಣೆನ ಗೋಣೆನ ವಡುಗ ನಿರಲು ನಮ್ಮವು ಕುರಲೆಗಿ ಪುನ ಕರನೆ ದ್ರೋಣೆನ ಗೋಣೆನ ವಡುಗ ಅರದು ಜೋಕುಲ ಬಿಜ್ಜೆ ಕಲ್ಪದಿ ಕೊರಯೇ ಬಾಲೆ ಅರದು ಜೋಕುಲ ಬಿಜ್ಜೆ ಕಲ್ಪದಿ ಕೊರಯೇ ಬಾಲೆ ಕೈತಲ್ದ ಊರುಡು ಆನೆಪುರ ಪನ್ಪುರಂಚಿನ ಒಂಜಿ ಅರಮನೆ ಉಂಡು ಅಂದು ಅವಳು ಅರಸು ಜೋಕುಲು ಮಾತಿರ್ಲ ವಿದ್ಯೆ ಕಲ್ತೊಂದುಲ್ಲೇರು ಅಂದಿಗೆ ಅಕಲೆಗ್ ಬೋಡಿತ್ತಿನಂಚಿನ ಗೇನೋದ ವಿದ್ಯೆನು ಈ ಪಂಡಿನಂಚಿನ ದ್ರೋಣೇರ ದ್ರೋಣಾಚಾರಿ ಆಚಾರ್ಯರು ಕಲ್ಪದ ಕೊರ್ಪೇರಿಗೆ ಆರ ದ್ರೋಣೇನ ಗೋಣೇನ ಅವು ನಂಕ ಮುಖ್ಯ ಅತ್ತ ಮಗ ಆ ಅರಸು ಜೋಕಲಿಗೆ ಕಲ್ಪದ ಕೊರ್ಪುನಂಚಿನ ವಿದ್ಯೆನು ಅತಡ ಅಕಲಿಗೆ ಕಲ್ಪದ ಕೊರ್ಪುನಂಚಿನ ಗೇನೋನು ನಮ್ಮಂಚಿನ ಅಕಲಿಗೆ ಅಕಲು ಕಲ್ಪದ ಕೊರ್ಪುಜೆರು ಮಗ ఆయన కల్పడు ఉనిపినంచిన ఉల్లాసుడు ఈ పోయంద అండ ఆరు పండు కొరయరు అన్న సుబావు అంచినంది అని తెరిదే అంచాದ ಅಡೆಗ್ ಮಾತ ಪೋಪುನ ಎಡ್ಡೆತ್ತ ಮಗ ಪೊಕಾಡಿ ದಾಯಡೆ ಪೋಪ ದಾಯ ಬಂಗವರ್ ಒಡ್ಸಿ ಮಗ ಅಯ್ಯ ದಾಯ ಕಿಂಚಪಾತಿರುವಯ್ಯ ದೇವಿಂಚಪಾತಿರುವಯ್ಯ ಈ ಮೇಘಲ ತೆಗೆದೆಗಯ್ಯ ಈ ಮೇಘಲ ತೆಗೆದೆಗಯ್ಯ ಬೇಗ ಪೋದಾರೆಡ ನಟುವೆಗೆ ಬೇಗ ಪೋದಾರೆಡ ನಟುವೆ ಪಾದೋಡು ಜಾಗೆ ಕುರ್ಲೆ ಪಾದೋಡು ಜಾಗೆ ಕುರ್ಲೆಂದಾರೆ ನುಡಲದ ದೀಗ ಜತ್ತದು ದಯನು ಪಡಬೆಯ ದೇಗಿಂಚ ಪಾದಿರುವಯ್ಯ
ಪಾತೇರುವಯಿ ದನ ಈ ಎರಡು ದುಂಬು ಈ ಪೋದು ಬರವು ಕಲ್ಪ ಅವರೇ ನಮ್ಮ ಕಕ್ಕಂದು ಈ ಕೇಂದನಾರ್ಡ ಇಜ್ಜಪ್ಪ ಎನ್ನ ಪಿರಾಕದ ಅನುಭವದ್ದು ಪನ್ಪುನ್ಯಾನ ಈ ಡಾಲಜ್ಜಿ ಪೊಕ್ಕಡ್ಲ ಸುಳ್ಳು ಪಾತೇರುವ ಬಾರಿ ಗೊತ್ತಿತ್ತು ನಕ್ಲಕ ಆರು ಅಂಚಿನಾರು ಇಂಚಿನಾರು ಬರವು ಕಲ್ಪವಜೇರು ಕಲ್ಪವಯರು ಈ ಸೆಕ್ ನಿಕ್ಕ ದಾಯಗಯ್ಯ ಖಂಡಿತ ಎಂಕ್ ನಂಬುಗೆ ಉಂಡು ಏನಾರ್ನ ಕೈತಡೆ ಪೋದು ಆರ್ನ ಕಾರು ಗಡ್ಡ ಬುರ್ದು ಆರ್ನ ನಟ್ಟನುವೆ ಎನ್ನ ಈ ಲತ್ತು ಮನಸ್ಸು ಪುಟ್ಟನ ಎನ್ನ ಆಸೆನು ಆರ್ನ ಭಿನ್ನಯ ಮಲ್ತನ್ವೆ ಎನ್ನ ಆಸೆಗೆ ಮನಸ್ಸು ಕರಗದು ಖಂಡಿತ ಆರ್ನ ಪಾದಡು ಎಂಕು ಒಂಜಿ ಜಾಗೆ ಕೊರುವೇರು ಕುಲ್ಲಿಯರ ಆರೆಂಕ್ ಬರವನು ಕಲ್ಪವೇರು ಏನನ್ನು ಕೊರುವೇರು ಪಂಪನ ವಿಶ್ವಾಸ ಎಂಕುಂಡು ಅಂಚಾದು ಆರು ಕೊರ್ಜರ್ ನಂಡ ಬುಕ್ಕ ಬೇತೆ ವಿಚಾರ ಅಂಚಾದಿ ಪುನಕ ತುಂಬೆ ಕೊರ ಏರು ಪಂಡದ ದಾಯ ನಿಕ್ ಸೆಕ್ ಏನನ್ನು ಕಡಪುಡ್ಲ ಬಾಲೆ ಓ ನೀನನ್ನು ಕಡಪುಡಿಯರ ಬಲ್ಲಿ ಬಂದ್ಪೈ ಉದ್ದೇಶೋಡ ಅತ್ತ ಮಗ ಪಂಡಿರಿ ಅಕ್ಕಲ್ ಮಾತ ನಮ್ಮಂಚನಕಲೇವು ಪಂಡು ಕೊರ್ಪುಜೇರು ನಮ್ಮ ಮೀತ ನೀರೆಲ್ಲ ಅಕಲೆ ಕಾರ ಮುದೇರಿಗೂ ಬುರಿಯರ ಬಲ್ಲಿ ಮನ್ಪನಂಚಿನ ನಿರ್ಧಾರ ಉಡುಪುನಕಲು ಅಂಚಾದಿ ಅನ್ ಬೊಡ್ಚಿನ್ ಪಂಡೆ ಒಕ್ಕ ನಿಕ್ಕಾತ ಉಲ್ಲಾಸ ಉಂಡುಂದಂಡ ಓವಡೆ ಪನ್ಪಿ ಆಸೆ ಉಂಡುಂದಂಡ ಕಡಪುಡ್ದು ಕೊರ್ಪೆ ಆಂಡ ಒಂಜಿ ಜಾಗ್ರತೆ ಪಡು ಮಗ ಎದುರುಗು ಬತ್ತಿನಂಚಿನ ಪಾತೆರ ಅವು ಪೂರ ಸತ್ಯ ಅಂದೇಪಲ ಎನ್ನೆರೆ ಬಲ್ಲಿ ಎದುರುಡೊಂಜಿ ಪಿರವುಡೊಂಜಿ ಅಂಚಿನ ನರಮನೆಯರದು ಇಂಜ ಜನ ಉಲ್ಲೇರು ಐನ ತೂತೇನ ಬದುಕಡು ನಮ್ಮ ಕಾಡಿಡ ಅಂಚಿನಾಕ್ಲಿಜ್ಜೇರು ಕಾಡಿಜ್ಜೇರು ಕಾಡಿಡಿತ್ತಿ ಮುರ್ಗೊಲಂಡಲಾವು ಆ ಊರುಡಿತ್ತಿನ ನರಮನೆರ ಆವಂದು ಹೌದಾನೆ ಮೂಲಿತ್ತಿನ ಮುರ್ಗೊಲೆಗ್ ಬಡವನಗ ಮಾತ್ರ ಬೊಕ್ಕೊಂಜಿ ಮುರ್ಗೊ ನಾವು ಬೋಂಟೆ ಮಲ್ತದು ಐನ ಪತ್ತದು ತಿನ್ಪುಂಡು ಆಯ್ತಾ ಮಾಸವನ್ನು ತಿನ್ಪುಂಡು ಆಯ್ತಾ ಬಡವರತ್ತಂಡ ಬೊಕ್ಕ ಪೋದು ಚೆಪ್ಪುಂಡು ಅಂದೆ ಊರುಡಿತ್ತಿನ ಅಕಲು ಉಲ್ಲೇರತ್ತ ಅಂದೆ ಅಕಲು ಬಡವಾಪಿ ನಡೆ ಮುಟ್ಟ ದಾಲ ಅನ್ನ ಮಲ್ಪುಜೇರು ಐದು ಬೊಕ್ಕ ಬಡವರತ್ತಂಡ ಬೊಕ್ಕ ನಾನೋರಿಯಾಗ ಅನ್ನ ಮಲ್ಪುನಿ ಎಂಚ ಅಂದ್ ಕಾತೊಂದು ಇಪ್ಪೇರು ತೂತಿನ ಅನುಭವನು ಪಿರಾಕದ ಅನುಭವನು ಬಂದ್ಪುನಿ ಅಂಚಾದ ಮಗ ಭಾರಿ ಜಾಗ್ರತೆ ಇಪ್ಪಡು ಎದುರುಗು ಪೊರ್ಲು ಪಾತೆರ್ನಕಲು ಮಾತ ಹೆಡ್ಡಂತಿನಕಲು ಹತ್ತು ಉಲ ಹಿಡ್ದ ಅಕಲ್ದ ಎಂಚಿನಾಗ ಕೆಸರುಪ್ಪುಂಡು ಅಂಚಾಯನ ಹಿಡ್ದ ಅಡೆಗೆ ಪೋನಗ ಭಾರಿ ಜಾಗ್ರತೆ ಇಪ್ಪಡು ಪೆತ್ತದ ಮೊನೆದ ಪಿಲಿಕುಳುಪ್ಪುವ ಪಿಲಿತ್ತ ಮೊನೆದ ಪೆತ್ತಲ್ಲ ಇಪ್ಪುವ ಐನ್ ನೆನಪು ದಿವ ನೋಡು ಜಾಗ್ರತೆ ಮಗ ನಿನ್ನ ಆಸೆ ಕೈಗೂಡಾಡು ನಮ್ಮ ಮಾರಿಯಮ್ಮಡ್ಯಾನು ನಟನು ಪೋದು ಬರ್ಪೇನೆ ಈ ಪೋದು ಬತ್ತೀನಿ ಒಂಜಿ ಹೊರ್ಗಲನ್ನು ಮಮ್ಮಾಯಿಗೆ ನಮ್ಮ ತರೆ ಕಟ್ತದ ನೆತ್ತೆರು ಕೊರು ನಮ್ಮ ಅಪ್ಪೆಗೆ ಈ ಕಲ್ತದ ಬತ್ತ ಬಿರ್ಸೆ ಬರ್ಪೇನೆ தரைக்கு கட்டுதி காட்டு கோரித பொருளவை பிலித்து குரு நாளிடு குறித்தரோ மத கட்ட தங்கடு ಕೆಬಿಟ್ಟು ಎಳುತ್ತಾನಗ ಉರತ ಜೋಲಿನ ತುತ್ತಿ ಬಲ ಬೆರಿಟ್ಟು ಎರುತ ಚರ್ಮದ ಪಗರಿ ತೊಟ್ಟೆನ ಬಿರು ನಡತ್ತಿಡು ಕೋತಿನಾಣನು ತುದು ಸಂತೋಷುಡು ತಾನೇ ಬತ್ತಾಯ ಬಾಳೆ ಪುದರಂಚ ನಿನ್ನ ತಾನೇ ಬತ್ತಾಯ ಬಾಳೆ ಪುದರಂಚ ನಿನ್ನ ಬರವು ಕಲ್ಪ ಒಂದು ಯಾನಿತ್ತೆ ಓ ಆತು ದೂರೊಡ್ದು ಬರೋಲ್ಯಾ ಬಲ್ಯ ಅಂದ ಅಸ್ಕದು ಉಲೈ ಬತ್ತೈ ಅಂದಯ್ಯ ನೀನನ್ನು ತೂನಗ ನಿನ್ನ ದಂಗಗ್ ಕುರಿತ ರೋಮನು ಕಟ್ಟೊಂದ
ಕಂಟೆಲ್ಡು ಪಿಲಿತ ಉಗುರು ತೋಜುಂಡು ಕೆಬಿಟ್ಟು ಎಲುತ್ತ ನಗ ನೇಲುಂಡು ಬಲತ್ತ ಪುಗೆಲ್ಡು ಕಾಟಿದ ಚರ್ಮದ ಪಗರಿದ ತೊಟ್ಟೆ ತೋಜುಂಡು ದತ್ತ ಪುಗೆಲುಡು ಬಿರು ತೋಜುಂಡು ಉರೆತ್ತ ಚರ್ಮನು ತುತ್ತಂದ ಈತನು ಮಾತೇನು ತೂನಗ ಇವ್ರಿ ಕುಡಿಯರ ಅಣುಮಗೆ ಎಂದೆಂಕ ಅರ್ಥ ಹಾಕೊಂಡು ಅಂಡ ಇಲ್ಲ ಪ್ರಾಯದೇ ಇದೇ ದಾನೆ ಬತ್ತ ನೀನನ್ನು ಏರು ಕಡಪುಡಿಯರು ತ್ರಾಣದಿಂಜಿದಿನ ಕುಡಿಯರೆ ಆಣಿ ದಾಯ ಬತ್ತ ಏರನ್ನ ಕಡಪುಡಿಯರ ಇಯಾದೆ ಬತ್ತನಪ್ಪ ಅಯ್ಯ ಕುಡಿಯರಾನಯ್ಯ ಯಾನೆ ಏಕಲೆ ಪಾಡ್ವಾಯೇ ಕುಡಿಯರಾನಯ್ಯ ಯಾನೆ ಏಕಲೆ ಕಾಡ್ದಾಯೇ ಪಡೆತನಿ ಪೊಂದಿರುವೆ ಎನನು ಪಡೆತನಿ ಪೊಂಬಿರುವೆ ಪಡಬಡಿರೆಡ ಬಿರುಬೇದ ಕಲ್ಪನು ಪಂದಿಯ ಪಡಬಡಿರೆಡ ಬಿರುಬೇದ ಕಲ್ಪನು ಬಂದ ಇಡೆ ಬತ್ತೆ ಕಲ್ಪ ಬರ ಕುಡಿಯರನಯ್ಯ ಯಾನೇ ಕರೆ ಕಾಡ್ದಾಯೇ ಪಡೆತನಿ ಪೊಂಬಿರುವೆ ಯಾನು ಏತು ಪೋಡಿಗೆ ಡೀಡೆಗೆ ಬತ್ತೇನೋ ಆತೆ ಬೇಗ ಎನ್ನ ಪೋಡಿಗೆ ಪೂರ ರಾದು ಪೋಂಡಿ ಎನ್ನ ಮನಸ್ಸಿರುದು ಏನನ್ನು ದೂರದ್ದು ತೂದು ನಾನು ಈರಿ ಎಣ್ಣಿ ಲೆಕ್ಕನ ಕುಡಿಯರ ಆನಂದ್ ಆಂಡಲೆ ನನ್ನ ಮುಟ್ಟಲ್ಲಿ ಎತ್ತದು ಪಿಡ್ತಿದ್ ಇಂಜಿನ ಪಾತೆರನ್ನು ಪಾತೆರ್ದು ಎನ್ನ ಮನಸ್ಸಿಡು ಧೈರ್ಯನು ಪುಟ್ಟ ಇರತ್ತೆ ಬೊಕ್ಕರ ಈರ್ನ ಕಾರು ಗಡ್ಡ ಗೂರೊಂದಯ್ಯ ಎನ್ನ ಅಯ್ಯನ ಪುದರು ಪೊಂಬಿರು ಎಂದು ದುಂಬು ತೋಜಿನೊಂದೇ ಕಾಡುದ ನಡುಟು ಎಂಕಲ ಪುರ ಬದುಕೊಂದುಲ್ಲ ಕುಡಿಯರ್ ಎಂಕ್ಲ ಮಲೆ ಕುಡಿಯರ್ ಏಕಲೆ ಎಂದಿ ಎನ್ನ ಪುದರ್ ಯಾನ್ ಪನ್ಪುನನ್ಗೆ ಎಂದೆ ಮಾತ ಜೋಕ್ಲೆಗ್ಲ ಬರವ್ ಸರವ್ ಕಲ್ಪವರಿಗೆ ಬಿರುಬೇದ ಅಂದ್ ಬೀರುಟು ಪಗರಿನ ಬುಡುಪುನ ಬೇದ ವಿದ್ಯೆ ಆ ಕಲ್ಪನು ಕಲ್ಪಡು ಪನ್ಪುನ ಉದ್ದೇಶ ಯಾನ್ ಈರ್ನಾಟೆಗೆ ಬೈದನೆ ಎನ್ನಮ್ಮ ಇತ್ತು ಪ್ರೀತಿ ಇದು ಆ ಬಿರುಬೇದನು ಎಂಕಲ ಕಲ್ಪವರೇ ಅಯ್ಯ ಕೋಡಡು ನಿಲಯಾದ ಮುರ್ಗ ಪಚ್ಚಿಲ ನಾಡರೆ ತಿರುಬೇದ ಬೊಟ್ಟಿಯ ಕೇಳು ನಾಡರಾಯರ ಜೋಗ್ಲೆ ಪಗರಿದ ಕಲ್ಪಾಗ ಕಾಡಾನಗತ್ತಮ್ಮ ಕುಂಪಡ ಮುಲ್ಪಾಗ ಕಾಡು ನಿಲಯಾದ ಆಶ್ಚರ್ಯ ನಿನ್ನ ಪಾತ್ರ ಕೇಳಿದ್ದು ನಿನ್ನಂಚಿನ ಉಡಳ್ಳು ಇಂಚಿನ ಒಂಜ ಆಸೆದ ತೆಗಲ ಪುಟ್ರನೇ ಬಲ್ಲಿತ್ತನು ಈ ಕಾಡದ ಕುಡಿ ಕುಡಿಯರ ಜೋಕುಲಿಗೆ ಬಿರುಬೇದದ ಅಗತ್ಯದ ಅಲ ಉಪ್ಪುಜಿ ಮೂಲಮತ ಸೇರ್ದನ ಕುಲ ಅರಸು ಜೋಕುಲಿಗೆ ಮಾತ್ರ ಈ ಬಿರುತ್ತ ವಿದ್ಯೆಯನ್ನು ಕಲ್ಪಾವಡ ಅದು ಬರ್ಪುನು ಕಾಡದ ಕುಡಿಯರಿಗೆ ಮುರ್ಗೋಲೇನು ಜೈತದು ಪಕ್ಕಿಲೇನು ಜೈತದು ತಿನ್ಪುನ ನಿಖಲೆಗೆ ಈ ಬಿರುಬೇದ ಅಗತ್ಯಜ್ಜಿ ಅಂಚಾದು ನಿಕ್ಕ ಬುಡ್ಚಮ್ಮ ಪೋ ಅವಂದ ಅಯ್ಯ ದಾಯಗೈಗೆರೆ ದೂರ ಮಲ್ಪುವರೆನ ನಿತ್ತೆಂಗೆ ದಾಯಗೈಯರೆ ದೂರ ಮಲ್ಪುವರೆನ ನಿತ್ತೆ ದಾಯರೆ ಜೋಗುಲಾಂಡ ಮಾಯಡು ಕಲ್ಪರ ಕಮ್ಮೆಂಚಿನ ನಡೆತೆ ರಾಯರೇ ಜೋಕುಲಾಡ ಮಾಯುಡು ಕಲ್ಪೆರ ಕಮ್ಮೆಂಚಿನ ನಡೆಯುತ್ತೆ ನ್ಯಾಯನ ಪಾತರು ದಾಯಗೈಯರ ದೂರ ಮಲ್ಪು
ಬಣ್ಣಗ ಏತು ಉಲ್ಲಾಸೋಡು ಯಾನ್ ಇತ್ತೇನ ಇತ್ತೆ ಆತೆ ಬೇಜಾರು ಎಂಕ ಅವನು ನೀರ್ನ ಪಾತಿರನ್ನು ಕೆನ್ನಗ ದಾದ ಉತ್ತರ ಕೊಡುದು ಎಂಕು ಗೊತ್ತಾ ಒಂದಿಜ್ಜಿ ಅಯ್ಯ ಜೋಕ್ಲೆಗ ಪೂರ ಬರವನು ಕಲ್ಪರು ಯಾನ್ ಎಣ್ಣಿದಿತ್ತೆ ಅಣ್ಣ ಇತ್ತೆ ಯಾನು ಕೇಂದ್ರ ರಾಜರ್ನ ಜೋಕ್ಲೆಗ್ ಮಾತ್ರ ಇರ ಕಲ್ಪುವವರೆಗೆ ರಾಯರ ಜೋಕುಲಿಗೆ ಮಾತ್ರ ಎಂಕಲ ಕಾಡಿಡು ಪುಟ್ಟಿನಕ್ಲಿ ಅಂದಯ್ಯ ಆ ರಾಯರ್ನ ಜೋಕುಲು ದನ ಮಾಯಡು ವಿದ್ಯೆಯನ್ನು ಕಲ್ಪುವರೆ ಕಲ್ತನಕ್ಲಿಗೆ ಮಾತೆರೆಗಳ ವಿದ್ಯೆ ಬರ್ಪುಣತ್ತೆ ಅಕ್ಲಿ ಏತು ಭಂಗ ಬರ್ತದೆ ವಿದ್ಯೆಯನ್ನು ಕಲ್ಪುವರ ಐದು ಹೆಚ್ಚ ಭಂಗ ಬರ್ತದೆ ರಾತ್ರಿ ಪಗಲು ನಿದ್ರೆ ಮಲ್ಪಂದೆ ಬಂಜಿಗ್ ತಿನಸು ತಿನಂದೆ ಈಗ ಕಲ್ಪ ಇನ್ನೇನು ಒಂಜಿ ಚೂರು ತಪ್ಪಂದೆ ಯಾನು ಕಲ್ಪುಯ್ಯ ಅಂಚಾದಿಪ್ಪನಗ ಎಂಕ ಕಲ್ಪೋಜಿಂದ ಪನ್ಪನ ವಾ ನ್ಯಾಯ ಪನ್ಲೆ ಇರ್ನ ಯಾನು ಕಲ್ಪುಯ್ಯ ಎಂಕ ಕಲ್ಪಲೆ ಕಿಂಜಾನ ಪಂಡದು ಯಾನ ಕೂಲಿನ ತೋಜ ಪಣಕ್ಕೆ ಆನೆಗೆ ಎಡಲು ಪೊನಗೆ ಬಡವನ ಕಾನದಾನೆಗೆ ದಾನೆಗೆ ಎಲ್ಲಿಯ ಬಾಲೆ ಆ ಕಾರಣಗೆ ಅವನು ಕೂಲಿ ತೋಜದು ಪಾತಿರ್ ನಿನ್ನ ಬಾಮಿದು ಪೋಲಪ್ಪನಿಕ್ಕು ಬುಡ್ಚಿ ಇಂದು ಬಂಡಿನಿ ದಾನೆಯ ಕೂಲಿ ತೋಜದು ಪಾತೇರಿ ಬೆಟ್ಟಿಗೆ ಬಾರಿ ಮಿತ್ತು ಬಾಯನೈ ನಿನ್ನಂಚಿನಾಗ ಕುಡಿಯರೆ ಆಣು ಮಗಕ್ಕೆ ಈ ವಿದ್ಯೆ ಸರಿಯತ್ತು ಯಾನು ಎಡ್ಡಡು ಪನ್ನನಿಕ್ಕೆ ಅರ್ಥ ಆಪುಜಿ ಅವು ಮಾತ ನಿಕ್ಲಿಗೆ ಕಲ್ಪರ ಇತ್ತನತ್ತು ಬಂಡ ತೆರಿಯುಜ ಈ ನಾನ ಎನ್ನ ಕೋಪಗ ಒಳಗಾಪನ ಸಾಧ್ಯತೆ ಉಂಡು ಅಂಚಾದ ಆಯ್ನಾತು ಬೇಗ ಪೋಪನ ಜಮಲ್ ಪಡೆದು ನಂಬುದಾನು ಬಾರಿ ಕೊಸಿಟ್ಟು ಪೋಂಡ ಈರನುಟ್ಟಿನ ನಂಬುದಾನು ಬಾರಿ ಕೊಸಿಟ್ಟು ಪೋಂಡಲವುಲು ದೂರಮಲ್ ನೆರೆದು ದಟ್ಟಿದು ಈರನುಟ್ಟಿನ ನಂಬುದು ಸಂತೋಷಡು ಇರು ಪಂಡನ ಪಾತ್ರವನ್ನು ಕೇಂಡದು ಅರ್ತಿಡು ಉಲ್ಲಾಸಡು ದುರಾಚಾರಿ ಎಂಕಲ ಕಲ್ಪವೇರು ಪಂಡದು ಯಾನು ಪೋಪಾರೊಂದು ಪೋಯೆ ಅಂದ ಆಂಡ ಅಲ್ಪ ನಡತನ ಕತ್ತಿರದಾದಂದು ಪನ್ನಡು ಪಲ್ಲೆ ಎಂಚಿನ ಕುಡಿಯರ ಬಾಲನಿಕ್ ಅರಸು ಜೋಕುಲು ಕಲ್ಪನ ವಿದ್ಯೆದ ಅಗತ್ಯ ಇಜ್ಜಿ ಪಂಡದು ಏನನ್ನು ದೂರ ಮಲ್ತೇರಯ್ಯ ಎನ್ನ ಮನಸ್ಸದ ಆಸೆ ಪುಟ್ಟಾರು ವಿದ್ಯೆನ ನಿಕ್ಕಲ ಕಲ್ಪವಲಿ ಈಲ ಉಸರಾವಲಿ ಇಂದು ಅಂಡ ಐದವರ ನೆಲ್ಪ ಪೋದು ಎನ್ನ ಮನಸ್ಸಿಗೆ ನಿರಾಸೆ ಅಂಡತ್ತಯ್ಯ ದಾದ ಮಲ್ಪಡು ಪಲ್ಲೆ ಯಾನು ಕೊಡು ಕಲ್ಪಪುರಲ ಕೊನರಿಗೆ ಮಾರಾಟ ಮಂದಿರ ದಾನೆ ಲೋಕರು ಕಲ್ಪಪುರಲ ದ್ರೋಣರಿಗೆ ಮಾರಾಟ ಮಂದಿರ ರಣರುತಿ ಗುರು ಕುಟರಿ ರಾಮೇರು ಜನಗಡರೆ ದಾನೆ ಮನಸ್ಸಿನ ಚಿಂತೆ ಎಂಚಿನ ಅಂದ್ ಯಾನು ಪೂರ ಅರ್ಥ ಮಲ್ತಂದೈತೆ ಯಾನ್ಲೆ ದುಂಬು ಕಲ್ಪಡುಂದ ಆರ್ಲ ಕೈತಲೆ ಪೋಯ್ನಾಯಿ ಎಂಕ್ಲ ಆರ್ ಕಲ್ಪ ಇಜರ್ ಆಂಡಲ ಎಂಕ್ಲಿಗಿತ್ತೆ ಕಲ್ಪಡುಂದ ಆಸೆ ಉಂಡು ಆರು ಒರಿಯೇ ಈ ಊರುಡು ಕಲ್ಪವನಾರತ್ತು ಆರಿಗೆ ಕಲ್ಪೈನಾರು ಊರಿ ಉಳ್ಳೇರು ಕುಡಲಿ ರಾಮೇರಂದು ಆರ್ನಡೆ ಪೋಂಡ ಎಂಕ್ಲೆಗ್ ಆರು ವಿದ್ಯೆ ಕಲ್ಪವರು ಯಾನು ತುಂಬಾ ಆರ್ನಡೆ ಪೋದು ವಿದ್ಯೆ ಕಲ್ತದ ಬತ್ತು ನಿಕ್ಕು ಬೋಡಾಯನ ವಿದ್ಯೆ ಯಾನು ಕಲ್ಪವೆ ಮಗ ಕಾಂಡಲ ಪಲ್ಲೆ ಮಗ ಕಾಂಡಲ ಪಲ್ಲೆ
ಪಗರಿದ ಕಲ್ಪವು ಏಕಲ ಕರ್ಣರು ಪುಗರಿಯ ಏರಿದೆ ಪಗರಿದ ಕಲ್ಪವು ಏಕಲ ಕರ್ಣರು ಪುಗರಿಯರೇ ತಿರನೆ ಪುಗರಿಯರೇ ತಿರನೆ ಆಮೇಲೆ ಅಶ್ವತ್ಥಾಮ ಈಡರೆಡ್ಡು ಪಾತೆರೆ ಕೇಳುಡು ಬಂದಿದೆ ಈರ್ನಡಿಗೆ ಬತ್ತೆ ದಾನೆ ಆಮೇಲೆ ದಾನೆ ಮಗ ಅವೇತೋ ಅರಸನ ಜೋಕುಲಿಗೆ ಈರು ವಿದ್ಯೆ ಕಲ್ಪ ಒಂದುಲ್ಲರಿ ಅಂದು ಐತಿಲ ಮುರಣಿ ರಡ್ಡು ಜೋಕುಲು ಈರ್ನ ಕೈತರೆ ಬತ್ತೀರಿ ಅಂದು ಏಕಲವ್ಯಲ ಕರಂಡಿಲ ಪಂಪನ ಅಂಚಿನಕ್ಲಿಗೆ ಈರು ವಿದ್ಯೆ ಕಲ್ಪದ ಜರಿ ಈರು ಪಾಂಡವೆರಡು ಒರಿಯಾನಂಚಿನ ಅರ್ಜುನಾಗ ಈಡಿತ್ತಿನ ಅವೇತೋ ವಿದ್ಯೆನ ಕಲ್ಪದ ಕೊರಿಯರು ಅಂದು ಈರ್ನ ಮಗೇನ ಎಂಕ್ ಅಂಚಿನ ವಿದ್ಯೆನ ಸತ ಈರು ಪಂಡದ ಕೊರ್ತು ಜರಿ ಇರೇಗ ಅರ್ಜುನ ಮುಖ್ಯನಾ ಅತ್ತು ಯಾನ್ ಮುಖ್ಯನ ಅಪ್ಪಾಜಿ ಪಲ್ಲೆ ದಾಯಿಂಚ ಮಂತ ಕಾರಣ ಉಂಟು ಮಗ ದಾದ ಜನ್ಮನಂದು ಪ್ರಾಣೇ ತಾಮಸ ಗುಣ ನಿನ್ನವು ತಾನೇ ತಾಮಸ ಗುಣ ನಿನ್ನವು ತಾನೇ ಮಗ ಜನ್ಮೋಡಂದು ಪ್ರಾಣೆ ತಾಮದ ಗುಣ ನಿನ್ನವು ದಾನೆ ತಾಮದ ಗುಣ ನಿನ್ನವು ದಾನೆ ದಾನೆ ಎನ್ನೆ ದಾತು ಸೈರನ ನಿನಗಿದ್ದೀಯ ಸೈರನ ನಿನಡಿದ್ದೀಯ ಎಂಬು ಜತಿ ದುರುಡು ಗುಣವೋ ಸೊಲೆನೆಯ ಜನ್ಮೋಡಂದು ಪ್ರಾಣೆ ತಾಮದ ಗುಣ ನಿಲ್ಲವುದಾನೆ ಅಶ್ವತ್ಥಾಮ ಆಮೇಲೆ ನಿನ್ನಡ ಯಾನು ಭೇದ ಮಲ್ತದೆ ಅಂದು ಈ ತೆರಿದ ಹೌನ್ ನಿಜವಾದಣ್ಣ ನಿನ್ನಡ ಭೇದ ಮಲ್ತನತ್ತ ಮಗ ಇಜ್ಜ ನಿಕ್ಕ ಅಂಚಿನ ವಿದ್ಯೆನ ಕಲ್ಪವರೆ ಬಲ್ಲಿ ಅರ್ಜುನಗ್ ಮಾತ್ರನೇ ಕಲ್ಪವಡುದು ಆಯ ಗೊತ್ತುಂಡ ದಾಯಗಮ್ಮೇರೆ ಈ ಜನ್ಮೋಡು ಮಾತ್ರ ಪ್ರಾಣಿ ಹಾ ನಿನ್ನ ಗುಣಪೂರ ತಾಮಸ ಗುಣ ಓಹೋ. ಒಂಜಿ ಗಳಿಗೆದ ಸೈರಣೆ ನಿನ್ನಡಜ್ಜಿ ಈ ಸೈರಣೆ ಇಜ್ಜಂದನಾಗ ಅಂಚಿನ ಅಸ್ತ್ರವಿದ್ಯೆನ ಮಾತ ಕೊರಂಡ ಹಾ. ಐಡ್ದ ಅಪಾಯ ಬರ್ಪುಂಡು ಅಂದೆ ದುಂಬುದ ಕಾಲುಡು ಸೀತಾದೇವಿ ರಾಮದೇವಿರಡ ಕೇಂದ್ರಿಗೆ ದಾದಂದೆ ಏತು ಪೊರ್ತುಗುಲ ಬಿರು ಕೈಟು ಪತ್ತೊಂದು ಉಪ್ಪುವರ ದಾಯಿ ಹಾ. ಅಂಚ ಇತ್ತು ನಡೆದು ಕೈಟು ಬಿರು ಉಂಡು ಪನ್ಪನ ಕಾರಣ ಹಿಂಸೆದ ಪ್ರವೃತ್ತಿ ಬರ್ಪುಂಡು ಹಾ. ಅಂಚ ಅದು ಮಲ್ಲ ಅಂಚಿನ ವಿದ್ಯೆಲು ಮಾತ ನಿಕ್ ಬುಡ್ಚಿ ಇಂದಿ ಅನುಕೋರಂದೆ ಕುಲ್ತುನು ಹಾ. ನಿಕ್ಕಿ ಎತ್ತು ಬೋಡಾತಿ ಅವ್ ನಿನ್ನ ಕೈಟು ಕೊರ್ನ ಮರ್ಲನ ಕೈಟು ಸೂಟೆ ಬರ್ಲೆಕ್ಕ ಅಂದೆ ಹಾ ಐಕೆ ಅಂಚ ಅದು ನಿಕ್ಕ ಬುಡ್ಚಿಂದ್ ಆಂಡಲ ಆಂಡಲ ನಿಕ್ ಬೋಡುಂದೇ ಹಠ ಉಂಡು ಅಂಡ ಹಾ. ಒಂಜಿ ಅಸ್ತ್ರನು ಮಾತ್ರ ನಿಕ್ಕ ಕೊರ್ಪೆ ಓ. ಆಯ್ತ ಉಪಸಂಹಾರದ ವಿದ್ಯೆ ನಿಕ್ಕಿತ್ತ ಕಲ್ಪಾವುಜಿ ಹಾ. ಐಕ ಬ್ರಹ್ಮಶೀರ್ಷಾಸ್ತ್ರ ಅಂದು ಪದರ್ ಹಾ. ಆ ಮಂತ್ರನು ಪನ್ಪೆ ಓ ನಿಕ್ಕ ಬಾಡಿ ಮೋನೆಡು ಬತ್ತದೇ ಕಲೆ ಕಾಣ ಪುಡೆದತ್ತು ಮರದಡಿಡಿಡಿದ ತಾಲೆ ಪುವೆ ಕುಲ್ಲುದು ನೆನೆದು ದುರ್ಗತಿನೇ ಕೂಡಿನಗಲೆದುರನನು ಹಿಂಕರಿದೀಡಿದಾಯಗೆ ಬತ್ತ ಕಾಡಿಡುದಾಯಗೆ ಬತ್ತ ಕಾಡಿಡು ನಾಡು ದಡ್ಡನ ಮುರ್ಗೋನಾಕದು ತಿಂಪಿ ಮಲೆ ಕುಡಿಯ ಬಾಡಿ ಮೋನೆಡು ಏಕಲೇ ಅಯ್ಯೋ ದೇವರೇ ಕಾಡಿಡಿಯನ್ನು ಪುಟ್ಟಿನ ಹೆಂಡಲ ನಾಡದ ಅರಸು ಜೋಕಲ್ ಲೆಕ್ಕ ಎಡ್ಡೆ ಬರವೂನು ಕಲ್ತದು ಮಲ್ಲ ನರಮನೆ ಅವಡು ಪನ್ಪನ ಆಸೆಡು ಐಗುಲ್ನಾಡಿಗೆ ಪೋದು ನಟ್ಟನಾರು ಪಂಡಿನ ಪಾತೆರೆಂಚಿನ ತೀರ್ಥ ಜಾತಿ ದೇವ ನಿಕ್ಕ ಈ ಮಲ್ಲ ಕಲ್ಪದಾಯಗ ನಡಪ ಮೂಲ್ತು ಒಂದು ಪಂಡೇರು ಆರು ಮಲ್ಲ ನರಮನಿ ಆರು ಪಂಡಿನ ಪಾತಿರನ್ನು ಕೇಳಿದ ಅಲ್ಪ ಸೇರ್ನ ಎನ್ನ ಪ್ರಾಯದ ಜೋಕುಳು ಏಕ್ಲು ಅರಸು ಜೋಕುಲು ತಾಟಿ ಬಟ್ಟದು ತೆಲಿತೇರು ಅಕ್ಲೆಗೆ ಪೂರ ಕಲ್ಪನಾ ವಿದ್ಯೆ ಎಂಕ್ ತಿಕ್ಕಂದೆ ಪೋಂಡತ್ತ ಕಾಡಿಡು ಪುಟ್ಟನ ಯಾನು ಬಾಕಿ ನರಮನಿಯರ್ ಲೆಕ್ಕ ಅತ್ತ ಪೀಲ ಇಜ್ಜಿ ಕೊಂಬು ಇಜ್ಜಿ ಅಪಗ ಎಂಕ್ಲ ಪ್ರಾಣಿಲಗೆ ಸಮ್ಮನ ದಾದ ಮಲ್ಪಡು ಯಾನ್ ಎಂಚ ಬದುಕಡು
ಅಯ್ಯ ಬೋದು ಪುರು ಮಟ್ಟೊಟ್ಟು ಮುದಿ ಮನೆಯಾದೆ ಸಾಧನೆ ಸ್ವಾಧೀನ ಮಲ್ಪೆರೆ ಸಾಧನೆ ಸ್ವಾಧೀನ ಮಲ್ಪೆರೆ ಸಾಧ್ಯವುಂಡು ಮರುಗಡೆಯ ಅಯ್ಯ ಈ ಕಾಡಿಗೆ ನಿನ್ನ ಅತ್ತಿಗೆ ಬೇಜಾರಿಡಲ್ಲ ಈ ಬೇಜಾರ ಮನ್ಪರ ಕಾರಣದಾದ ಪಂಬಾಯಿ ಕುಂಚಲ ಇಪ್ಪು ನಾಯಿಗಳು ದ್ರೋಣಾಚಾರ್ಯರು ಆರ್ಡಪೋದು ಬರವು ಕಲ್ಪಡೊಂದು ಕಾರ್ಗ ಕೂರ್ದು ನಟ್ಟೊಂಡೆ ತೀರ್ಥ ಜಾತಿದಾಯಕ ನಿಕ್ಕದಾಯಕ ಮಲ್ಲ ಬರವು ಏನನ್ನು ಚೀಕರಿತದು ಡಂಕದ ಕಡಪುಡಿಯರು ಬದುಕುನು ಎಂಚ ಅಂದು ಬೇಜಾರಡುಲ್ಲಯ್ಯ ಬೇಜಾರ ಮನ್ಪರ್ಜಿ ನಿಕ್ಕು ವಿದ್ಯೆ ಕಲ್ಪೂರ್ಣ ಇತ್ತಿನ ಮನಸ್ಸಿತ್ತಿಂದ ಇತ್ತಿನ ಕೊಂಚ ಉಪಾಯ ನಾನು ಪಂಡದ ಕೊರ್ಪೆ ಕಲ್ಪುಂಡ ಸಾದಿ ಉಂಡೆ ಅಂದಿ ಅವೇತೋ ಜೋಕುಲೆಗು ವಿದ್ಯೆ ಕಲ್ಪವೊಂದುಲ್ಲೇರು ಗುರುಕುಳು ಅಂದೆ ಕಲ್ಪವನ ಪೊರ್ತುಡು ಈ ಏಲ ತೋಜನಂಚಿನ ಜಾಗಡು ಉಂತದು ಉಂತದೆ ಒಯ್ಯಿನ ಪೂರ ವಿದ್ಯೆ ಕಲ್ಪ ಬೇರ ಐನು ಪೂರ ಈ ಸರಿಯಾದಂತು ತೂವಡು ಬೊಕ್ಕ ಅಂಚಿನ ಇಲ್ಲಡಿಬೋದು ಇಲ್ಲಲ್ ಕಲ್ಪೊಡಿ ಐಗುಲು ಅರಸು ಜೋಕಲೆಗೆ ಕಲ್ಪವನೇನು ಮರೆಟ್ಟು ಉಂತದು ತೂವಡು ಈ ತೂವಡು ಎನ್ನ ಇಲ್ಲಡೆ ಪೋದು ಇನ್ನೇ ಕಲ್ತನು ದಂಡ ಎಂಕವು ಬರ್ಪುಂಡೆ ಬರಿಯರೆ ಖಂಡಿತ ಸಾಧ್ಯ ಉಂಡು ಅಯ್ಯ ಏನೆ ಕೈಗು ಮುಗಿಪೆ ಇರೆಗು ಇರು ಏರು ನಿಂಗೆ ಗೊತ್ತಿಜ್ಜಿ ಈರು ಪಂಡಿಲೆ ಕೊನೆ ತೂವೆ ಇಲ್ಲಲ್ಲಿ ಕಲ್ಪೆ ಆಂಡ ಪಕ್ಕಿಲು ಬುಲಿಪುನ ಮುರ್ಗೋಲು ಪಾರುನ ಏತೋ ಶಬ್ದ ಅಪನ ಕಾಡದ ನಡುಟ್ಟು ಆತಿಡ್ಡೆ ವಿದ್ಯೆನು ಯಾನ್ ಕಲ್ಪೆರ ಸಾಧ್ಯ ಉಂಡೆ ಪಲ್ಲೆ ಐಕ್ಲ ಒಂಜಿ ಉಪಾಯ ಪಂಡದ ಕೊರ್ಪೆ ದಾದವ್ ಗುರುಕುಲ್ನೇ ಒಂಜಿ ಮಣ್ಣದ ಮೂರ್ತಿ ಮಂತದು ಐನೇ ಈ ತೂದು ಅಲ್ಪ ಎಂಚಿನ ಬುರ ವಿದ್ಯೆ ಕಲ್ಪೆರ ಆ ವಿದ್ಯೆನ ಐನೇ ದೊಡಿ ಈ ಕಲ್ತೊನಿತ್ತಂಡ ದುಂಬುಗು ವಿದ್ಯಾಂತೆ ಆಪ ಈ ಖಂಡಿತ ಅಂದೆ ಅಂದು ಅಯ್ಯ ದಾನೆ ಪುಗೆರಡು ಬಲ್ಲು ಪಾಡ್ನಾರು ಮಲ್ಲ ಐಗುಲು ಇರು ಮಲ್ಲ ಜಾತಿದಾರು ಇರು ಏರು ನೆಂಕ ಪರಿಚಯ ಇದ್ದಿ ನನ್ನ ಮಲ್ಲ ಜಾತಿದಾರು ಎಂದು ಗೊತ್ತಾಂಡು ಈರು ನಂಚಿನ ಎಡ್ಡೆ ಮನಸ್ಸು ದಕ್ಲೇನು ಈ ತೊರ್ತಿ ಯಾನು ಊರುಡು ತೂತುಜಿ ಇರಗ ಕೈ ಮುಗಿಪ್ಪೆ ಈರು ಪಂಡಿನಂಚಿನ ವಿದ್ಯೆನು ಯಾನು ನನ್ನ ಖಂಡಿತ ಕಲ್ಪುವೆ ಖಂಡಿತ ಬಲ ಎಡ್ಡೆ కొంచెం పుల్లే కాండి ఇంపి పోతే నన్ను తోచేన మూలు ఓడిపోతేను నన్న విద్య కల్పబండి అమ్మడల ఎనల పండుతూ పోతే ఇంబి తోజుని ఇచ్చేతే దాద మల్పును ಕೆಕ್ಕಿನ ಉದ್ದ ಮಲ್ತ ಸಾಕಾದ ಪೊಂಡು ಸಾದಿ ತೂಪನ ಅಂಡು ಅಣ್ಣೊಂದು ಮಧ್ಯಾಹ್ನದ ಪೊರ್ತಗಂಡ ತಿನೀರು ಉಣಿರ ಬರಡ ಬೊಡ್ಚ ಆಯ್ ಎನ್ನೊಟ್ಟು ಗಿಜ್ಜಂದ ಅಂಡ ಇಂಕಲ ಉಣಿರ ಮೆಚ್ಚಂದು ಎಂದಾದ ಸರಿ ಆಯ ಓಲೆ ಇಪ್ಪಾಡು ಆಯನಿತ ನಾಡು ಗೊತ್ತೋಡು ಇಂಕ್ ಇಜ್ಜಿ ನಾನು ಇಂಚ ಅಂಡದ ಇಂಚಾವು ಒಂಜಿ ಬಂಜಿಗಳ ತಿನ್ನಡ ಬೊಡ್ಚಾಯಿ ಕಟ್ಟದ ಅಳ್ಕೊಂಡೋಪೆ ಒಂಜಿ ಬುತ್ತಿ ಕಟ್ಟದು ఆయన పొతంపోదు ఆయన తినిపాద అండ్ల సరి ఓలుల్లి నాడోదు పోపే తుక్క ಅಬೀರು ಓ ಅಲ್ಲಂಜಿ ಅತ್ತಸದ ಮರತ ಮುದೆಲ್ಡು ಕುರಿಕುಲೊಂದು ಆಯ್ನೆಡ ಅಂದು ಆಯ್ನ ಎನ್ನ ಮಗಿ ಏಕಲ ಅಯ್ಯ ಓ ದೇವರಿಂಚಿ ತೂಪುಲ್ಲ ಇಜ್ಜೆತ್ತ ಆಯ್ ರಾಯ್ ಮಲ್ ಅಪ್ಪಕುಲ್ಲಂದಿನಿ ಆ ಕೈ ತಡೆ ಹೋದು ಬಾತೇರ್ದು ಏಕಲ ದಾದ ಮಗ ಉಂಡು ಈ ಹೆಚ್ಚಿನ ಮಲ್ಪುನು ಹಲಯ ಅವೆಂಚಿನೆಯ ಒಂಜಿ ಮಣ್ಣದ ಮುದ್ದೆ ಅವೆಂಚಿನ ಮಲ್ತನಿ ಓ ಬಾಲೆ ದಾದ ಮಗ ಒಂಜಿ ಮಧ್ಯಾಹ್ನ ಪೊರ್ತು ಉನೋಡು ತಿನ್ನೋಡು ನಲ್ಲ ಗೊತ್ತಾಪು ಜನಕ್ಕೆ ಈ ಓಡಿ ಪೋಯಿನೆ ಒಂಜಿ ಪುಲ್ಲೆ ಕಾಂಡೆಲಕ್ಕೊಂದು ಪೋತತ್ತ ಮಗ ಈ ಒಂಜಿ ಇಲ್ಲದಡೆ ಬರಡು ಒಂಜಿ ಇಲ್ಲೊಂಜಿ ಅಪ್ಪ ಕಾತುಕೊಲ್ಲದಲ್ಲ ನಾನು ಆ ಗೇನೆಲ್ಲ ಬೊಡ್ಚೆ ನಿಕ್ ಇಂದ ನಿಕ್ಕು ಬಡದಿ ಬುತ್ತಿ ಕಟ್ಟೊಂದು ಬೈದೆಯಾನು ಇಂದ ಮಗ ಅಬಿಟ್ಟು ಕಾಡ್ಕೇನದ ಕಜಿಪ್ಪು ಮಲ್ತದೆ ಸುಂಟೈದ ಕಜಿಪ್ಪುಂಡು ಅವಿಡ್ದು ಬುಕ್ಕ ಬೆದ್ರಾಡಿತ ಉಪ್ಪು ಮಲ್ತದೆ ಒಂಜಿ ಪುಂಡು ಉಂಡಿ ಉಂಡು ಬಾಲೆ ಅಪ್ಪೆ ದಾದ ಮಗ ಅಪ್ಪೆ ದಾಯ ಮಗ ಇಂಚ ನೀನನ್ನು ತೂದು ಎನ್ನ ಬಂಜಿ ದಿಂಜಿಂಡು
ಎಂಕ್ ವಾ ಕಜಿಪ್ಪುಲ ಬೊರ್ಚಿ ವಾ ನುಪ್ಪುಲ ಬೊರ್ಚಿ ಅಯ್ಯೋ ಮಗ ಏತೋ ದಿನರ್ದು ಬೊಕ್ಕ ಈ ಕಾಡದ ನಟು ಅಸ್ವತ್ಥದ ಕಟ್ಟೆಡು ಇಂದೊಂಜಿ ಮಣ್ಣದ ಪಾಪೆನು ಮಂತದು ಅವು ಎನ್ನ ಗುರುಕುಲು ಎನ್ನ ಐಗುಲು ಅಲ್ಪ ಊರುಡು ಯಾರು ಎಂಚ ಕಲ್ಪವೇರ ಇನ್ನು ಪೂರ ತೂದು ಬತ್ತದು ಯಾನು ಮುಲ್ಪ ಬಿರುಪಗರಿದ ವಿದ್ಯೆಯನ್ನು ಕಲ್ತೊಂದುಲ್ಲೆ ಪೂರ ಎಂಕು ಬರನುಂಡು. ಓ ಮಗ ದಾದ ಮರ್ಲೆ ಬಾಲೆ ಒಂದು ಇಲ್ಲಿ ಕಲ್ಪನ ಮರ್ಲಾಟಿಗೆಡಿ ಇಂಚಿನ ಉಂಟ ಮಗ ಎನ್ನ ಕೊಂಡಾಟದ ಕೊಡಿ ಕೂರಲಿಂಗ ಈ ಕಣ್ಣು ಮುಚ್ಚಿದುಕೊಳ್ಳುವುದು ಎನ್ನುವುದಾದೆನೆ ಎನ್ನುವುದಾದೆನೆ ಬರೀ ತೆಂಗಿನುಂದೊಂಜಿ ಮಣ್ಣ ಮುದ್ದೆ ಎನ್ನುವುದಾದೆನೆ ಬರೀ ತೆಂಗಿನು ಮುಂಚಿ ಮಣ್ಣ ಮುದ್ದೆ ಒಂದು ದಾದ ಮಗ ಎನ್ನ ಕೊಂಡಾಟದ ಕೊಡಿ ಕುರಲಿಂಜ ಈ ಕಣ್ಣು ಮುಚ್ಚಿದು ಕುಲ್ಲದು ಮಣ್ಣ ಮುದ್ದೆನು ಒಂದು ಕಣ್ಣ ಮುಚ್ಚಿದು ಕುಲ್ಲದು ದಾದ ಮಗ ದಾದ ಮಗ ಒಂದು ಒಂಜಿ ಬರವು ಕಲ್ಪುನು ಒಂದು ಪಂಡದೆ ಒಂಜಿ ಮಣ್ಣದ ಮುದ್ದೆ ಮಲ್ತೆಕ್ಕುಲ್ ಐತ ಮುದೆಲ್ಡು ಕಣ್ಣು ಮುಚ್ಚುಕುಲೊಂದು ಮಣ ಮಠ ಮಲ್ತನ ದಾದ ಮಗ ಒಂದು ಪೊರ್ತು ಪೊರ್ತು ಕೊಂಚ ತಿನ್ನೋಡ್ಚೆ ಬಾಲೆ ಒಂದು ತಿಂದಿ ಜನ ಮೇಯಿ ಬುಲೆಪುನಿ ಎಂಚ ಎಂಕದಾರೆ ಪತ್ತು ಜೋಕ್ಲು ಬೇತೆ ಉಂದ ನಮಗ ಇಪ್ಪು ನೀ ಒರಿ ಮಗೆ ಎತ್ತ ನಿನ್ನ ನಿಂಚ ಪೊರ್ಲೋಡು ತೋಂಜಿಂಡ ನಿನ್ನ ತಾಂಕಜಿಂಡ ಎಂಕಳ್ಳೆ ಬೇತೆ ಏರುಳ್ಳೆರ ಮಗ ಇಂಚ ಮಾತ ಮರ್ಲಾಟಿಗೆ ಬೊಡ್ಚಿನಿಕ್ ಈ ಕಲ್ಪನೆಯನ್ನು ಬುಡ್ಲ ಹಂಚಿ ಈ ಸರಿ ಉಂಡೊಂದು ತಿನ್ನೊಂದು ಏನೊಟ್ಟಿಗೆ ಇತ್ತನೆ ಯಾವ ಮಗ ಕೆದ ನುಡುಕಿ ಉಡಲು ದಿಂಜಿದೆ ಬಂಜಿದ ಬಡವು ಮಾಜಿದಿ ಕುಡಿಯರಾಣನ ಕಣ್ಣು ತಮೆಲುನ ನೀರ ಕಡಲಾಟೆ ಪಡೆದ ಪುಟ್ಟಿಯ ಜೈಗುಲನ ಕಾರಡಿಟ್ಟು ಕುಲ್ಲುದು ಕಾರಡಿಟ್ಟು ಕುಲ್ಲುದು ಕಲ್ಪಿ ಭಾಗ್ಯನು ಕುಡಿಯ ಗೆಂಜಿನ ಕಲ್ಪ ಪಂಡಿದೆ ನೆರಿಯರ ಅಪ್ಪೇ ಈರನ ಪಾತೆರೋಡು ಉಡಲು ತಿಂಜಿದು ಪೋಂಡು ಬಂಜಿದ ಬಡವು ಮಾಜಿದಿಲ್ಲಾಂಡು ಅಪ್ಪರೇ ಎನ್ನ ಉಡಲು ದಿಂಜಿನಪ್ಪೆ ಬಂಜಿದ ಬಡವು ಮಾಜಿದು ಪೋಂಡು ನಿನ್ನ ಪಾತಿರನ್ನು ಕೆನ್ನಗ ಇನ್ನು ಪಾತ್ರೆಡು ಬಂಜಿದ್ರಿ ನಿನ್ನ ಮಗ ನಿಕ್ ಇಲ್ಲು ಬಿಡುದು ದಿನೇ ತಾಂಡು ಐದು ಬಕ್ಕ ಬಂಜಿಗೆ ಸರಿ ಉಂಟು ಜಪ್ಪ ಯಾನು ನಿದ್ದೆ ಮಲ್ತೇಜಿ ಅಂಚಾದೆ ನಿನ್ನ ತೂನಗ ಬೇಜಾರಾಪುಂಡು ಅಂಡಪ್ಪೆ ನಿನ್ನ ಒಟ್ಟಿಗೆ ಇಲ್ಲಡೆಗೆ ಬತ್ತದು ತಿನ್ನೊಂದು ಉಂಡುದು ಈ ಬದುಕೆರ ಏನಾರ್ದು ಸಾಧ್ಯ ಇಜ್ಜಪ್ಪೆ ತಾಯ ಮಗ ಅಯ್ಯನ ಪಂಡದು ಬತ್ತಲೆ ಕೊನೆ ಊರ ಪಿದ ಇಡಿಪ್ಪುನ ಐಗುಲಡ ಕಾರಕ್ಕೆ ಬುಡ್ದು ಬರವು ಕಲ್ಪನೆ ಎಂದು ಕೇಂಡೊಂಡೆ ದಾದ ಬಂಡೇರು ತೀರ್ಥ ಜಾತಿದ ನಿಕ್ಕ ಕಲ್ಪನ ಅರ್ಹತೆ ಇದ್ದೀನಿ ಏನನ್ನು ದೊಂಕದ ಕಡಪುಡಿ ಇರಲ್ತು ಓ ದೇವರೇ ಅಪ್ಪೇ ಈ ಪಂಡಿಲೆ ಕೊನೆ ಇಲ್ಲಲ್ಲ ಈ ಕೊರ್ನೆನ್ನು ತಿಂದೊಂದು ಯಾನು ಬದುಕೊಳಿ ಮೈ ಬುಳೆಪವಳಿ ನಮ್ಮ ಕಾಡಿಡು ಮುರ್ಗೊಳ್ಳುಲ್ಲ ತಪ್ಪೆ ಅವು ನಮ್ಮದು ತೋರ ಇಜ್ಜನ ಗಟ್ಟಿ ಇಜ್ಜನ ಹಂಚನೆ ತಿಂದಿದ್ದು ಇಲ್ಲಲ್ಲ ಉಂಡೊಂದು ಇತ್ತು ನಾ ಮುರ್ಗೊಲೆಗಿಲ್ಲ ನಂಕಲದಾದ ವ್ಯತ್ಯಾಸ ಉಂಡು ಬನ್ನು ಯಾನು ಮಲ್ಲ ಜಾತಿದಕ್ಕಲ್ಲ ಜೋಕಲ್ಲೆ ಕೊನೆ ವಿದ್ಯೆನ ಕಲ್ಪಡು ಪನ್ಪುನ ಆಸೆನು ದೀವೊಂದೇ ಇಲ್ಲು ಪಿದಡ್ನಾಯಿ ಅಯ್ಯನ ಪನ್ ಯಾನು ಬರವನು ಬಿರು ಪಗರಿನ ಕಲ್ಪಂದ ಇಲ್ಲಿಗೆ ಸೇರುಜಿ ಅಯ್ಯನ ಮೋನೆನು ತೂವಯೆ ನಿನ್ನ ಕೈ ಮುಗಿ ಪೆಪ್ಪೆ
ಯಾನು ಮುಲ್ಪನೆ ಬರವು ಕಲ್ತದು ಐದು ಬೊಕ್ಕ ಇಲ್ಲಿಂದ ಬತ್ತು ಸೇರುವ ಐಕದು ಬರ್ಪು ಜಪ್ಪೆ ಮಗ ಕಲ್ಪುನಿ ಮರ್ಲಡಪ್ಪನೆ ಬುಡುದು ಬೇನೆ ಬೇಜರ ನಂಚಿ ಕೂದು ಬೇನೆ ಬೇಜರಡಿಂಚ ಕೂದು ಕಾಣದ ಗಿಡ ಕಡಲು ಕೊದಿ ಪಯನ ಬಿದಡಿಯಣೋ ಯಾನೆಂಚ ತಡೆದು ನೋಡು ಬಾಲೆ ಪಗಣ ವಿದ್ಯೆ ಕಲ್ಪುಡವನ್ನು ಹಟಟ್ಟು ನುಪ್ಪು ನೀರು ಬುಡ್ದು ಇಂಚ ಕುಲ್ಲೆಂಡು ಇಂಚ ಮಗ ಯಾನೆಂಚ ಸೈಸರಡು ಪನುಬಾಲೆ ಅವಡು ಎಂಚಿನಡೆ ಅವಡು ನಿಕ್ಕ ಕಲ್ಪುಡವನ್ ಪಂಚನ ಆಸೆ ಜಂಜದುಂಡತ ಮನಸ್ಸುಡು ಪಲ್ಲ ಆ ದೇವರಿ ಎಂಚ ದೀತರ ನಿಲನು ಅಂಚನೆ ನಡಪಡು ಅಂಡ್ ಆಯ್ನಾತ್ ಬೀಕ್ ಬರೋ ಬೇಗ ಬರಡಂದು ಆ ದೇವಡಲ್ ನಟನ್ಬೆ ಏನೊಂದು ಆಶೀರ್ವಾದಲ ಉಂಡು ಮಗ ಬೇಗ ಕಲ್ತದೆ ವಿದ್ಯಾವಂತಿಯಾದ ಅರ್ಬಲ ಮಗ ನಮ್ಮ ಮಾತ ಹಸ್ತಿನಾವತಿನ ಕಲ್ತೊಂದಿತ್ತು ನಕುಲು ನಿಜ ಏಪಲ ಕಲ್ಪನೆಕ್ ಏಪಲ ನಲ್ಪನೆಕ್ ಓಲ್ ಅರ್ಥ ಉಂಡು ಮನೋರಂಜನೆಗೆ ಒಂದು ಅವಕಾಶ ಬಂಡ ಕಾಡಿಡು ಬೋಂಟೆ ಬೋಂಟೆ ಐಕಂಗ ನಮ್ಮೈತೆ ಬಿದಾಡೊಂದು ಬೈದೈಡಿ ಇತ ಅವು ನಿನ್ನ ನಡೆದು ಬೋಂಟೆ ನಿಕುಲ್ ಮಾತ ಬೋನಾಗ ಎದುರುದು ಎಂಕುಳು ಬೋಬುಣೆ ಮರದ ಮುದಲೆಡದಿ ಮಣ್ಣದ ಗುರುನ ಮೂರ್ತಿ ನಿಚ್ಚದಂಜನೆ ಸಾದಿ ಪುನ ಪೊರ್ತುಗಡೆ ಈ ಕಲವೇ ಪಗರಿನ ಮುಡಿಯದು ಅಡ್ಡ ಬರುದು ಯಾನು ಬರವು ಕಲ್ತೊಂದಿತ್ತೆ ಐಗುಲು ಕಲ್ಪವನೇನು ತೂದು ಅಂಚನೆ ಬಿರುಪಗರದ ವಿದ್ಯೆಯನ್ನು ಕಲ್ಪುಲದ ದನ್ನ ಎನ್ನ ಮನಸ್ಸನ್ನು ಅಲಗೈಲೆ ಕಾಣತ್ತ ಓಲಾ ಒಂಜಿ ನಾಯ ಕೊರೆತೊಂದು ಸ್ವರ ಕೇಳೊಂದುಂಡು ದಾದ ಮಲ್ಪುನಿತ್ತ ಇನ್ನು ಕೇಳಗ ಎಂತ ಬರವು ನೆನಪುಗು ಬರಂದುಜ್ಜಿ ತಡ ಮಲ್ಪುನತ್ತು ಗೆಣಿಸಿದು ಹೇಳು ಪಗರನು ಆ ಸ್ವರ ಬತ್ತನ
ಬರ್ತಂಡು ತೂಯಲ ಪಿರ ಬತ್ತನ ಸ್ಥಿತಿ ಅವ ಅಂಚೆನೆ ಉಂಡ ತುಂಬೆ ಮಾಪನ ಬುಕ ವಿರಾರ ಬತ್ತನ ಹಿಡಿದನು ಅಣ್ಣ ಬೊಕಂಜನು ಆಯ್ತಾ ಮೋನೆ ತೂತಾನ ಗೊತ್ತಾಪುಂಡಿಯ ಬೊಕ್ಕಡೆ ಇತ್ತ ಕೊರೆಪುಂಡ ಕುರೆ ಪೂಜೆವು ಅಣ್ಣ ಪೂರ ಹಿಂದೇನೆ ಕುರೆ ಪುಣೆ ಕುರೆ ಪೂಜೆ ಕತೆ ಉಂಡಾಯ್ಕೆ ನಾನೇ ಆಯ್ತಾ ಬಾಯ್ಡು ಪಗರಿ ಎತ್ತುಂಡು ತುಳಿ ಏರಿಯ ಉಪಕರಿದ ಬರ ಉಡುಬಾರಿ ಬಿರ್ಸೆ ಬಿರ್ಸೆ ಎಂದು ಬೀಸದ ಮಿತ್ತು ಕೈ ಬಾಡು ಒಂದು ಇತ್ತನಾಕಳು ಪೂರ ಇತ್ತರ ನಮ್ಮ ಇಟ್ಟು ಇಪ್ಪಡಿ ಅಂತೂ ಪೈನ್ ನಮ್ಮ ಬೋಂಟೆ ಮಾತ ಮುಗ್ಗಿಂಡತ್ತ ಪಗರೆ ಬುಣ್ಣ ಚೂರು ಯೋಚನೆ ಮಾಡ್ಕೊಡಿಯ ಯಾನು ಪಗರ ನಾಯಿದ ಬಾಯಿಗೆ ಬೂರ್ನೆ ಕಂಡು ಒಳ್ಳ ಯಾನು ಬಿಡ್ತಂದು ಎತ್ತವು ಈಯತ್ತ ನಾಯಿ ಅಂಚಿಡ್ದು ಪಾರದು ಬತ್ತೊಂದುಂಡು ಬನ್ನಗಾಯ್ತ ಬಾಯ್ಡು ಮಾತ ಪಗರಿ ಉಂಡು ಒಂಜಿ ಗಾಯ ಅಜ್ಜಿ ನೆತ್ತರು ಬೂರುಜಿ ದಾಯ್ದನ ಇಸ್ಮಯ ಒಂದು ಯಾವ ಬಿಡ್ತಿದ್ಯಾ ಏಪ ಬುಡ್ಡಿಯರೆ ನಮ್ಮ ಅಡೆ ಮಲ್ತಾನೆ ಅವಕಾಶ ಹತ್ತೊಂದು ಇಂಚಿತ್ತು ವಿಸ್ಮಯದ ಕೆಲಸ ಮಲ್ತನ ಏರನ್ನು ನಮ್ಮ ಶೋಧನೆ ಮಲ್ಪಡು ನಾಡೋಡ ನಾಡು ನೂರುದಾಯನ ಎಂಗ್ಲೆ ನೂರುದಾಯನ ಈ ನೂರದಾಯನ ಎಂಗ್ಲೆ ನೂರುದಾಯನ ನಿನ್ನ ಅಮ್ಮೆರೇರು ನಿನ್ನ ಅಮ್ಮೆಯೇರು ಪುದಾರೆಂಗ ಬಣುವನಯ ತಿರುಮಲ ಏನ್ ಇತರ ನಿನ್ನ ತೂತಿಜಿ ಓಲಾ ಬಲತ್ತ ಓಲಾ ಬುಲೆಯ ಬಾರಿ ಇಷ್ಟದ ಕೆಲಸ ಆದ ನೋಡು ಮುಲ್ಪ ಅಂದೆ ಹೆಂಗ ಬೋಟದ ಬತ್ತ ನಿಪ್ಪನಾಗ ಹೆಂಗ್ಲೋಡು ಬೋಟದ ನಾ ಇಲ್ಲ ಬತ್ತಿತ್ತ ಅಂದೆ ಹೆಂಗ್ ಬಲ್ತುಂಡು ಪಂಜಿನ ಒಂಜಿ ಮೂಸು ಒಂದಾಯ್ತ ಸಾದಿನಾಡೊಂದು ವೀರ ಬಂದಾಗ ಬಾಯಿಡ್ ಮುಟ್ಟ ಪಗಾರಿ ಹೋ ಏರು ದಾನಂದ ಗೊತ್ತುಜಿ ಮೂಲ ಬತ್ತ ತೂನಾಗ ಏರು ಬಿರು ಬತ್ತೊಂದ ಪಗರಿ ಉಂಡು ಬಾರಿ ಒಂಜಿ ಶುದ್ಧಾಚಾರ ದಾಯ್ದಾನ ಒಂಜಿ ಗೇನ ಮಲ್ತ ಮುಲ್ಲಾಯಿ ಅಂದೆ ಇಪ್ಪಡು ಏರಪ್ಪೈ ನಿನ್ನ ಅಮ್ಮೇರು ಆವೂರ್ದಾಯ ಇವ್ರದಾಯನ ಪುದರೆಂಚ ಮತ್ತೆ ಎಂಚಿನ ಕಸುಬು ಒಂಜಕ್ಕೊಂಜಿ ವಿರೋಧ ಆದುಂಡು ಪರವಾಗಿಲ್ಲ ಯಾರು ಊರ್ದ ಎತ್ತಯ್ಯ ಯಾನೇ ಗಲಪಿನ ಕುಡಿಯ ಹೀಗೆ ಪುಟ್ಟ
ಅಯ್ಯ ಈರು ಏನನ್ನು ತೀಜಾರ್ನಲ್ಲ ಯಾನ್ ಈರನ್ನು ತೂತೆ ಅವಿಶೇಷ ಓಲಿಯಾ ಊರುಡು ಹಸ್ತನಾವತಿಡು ನೀವು ಒಂದು ಆನೆ ಪುರಟ್ಟು ಎಂಗುಲು ಮತ್ತೆ ಅರಸು ಜೋಕುಲು ನಿಕ್ಕಳು ದಿಂಜ ಜನ ಸೇರ್ದು ಅಲ್ಪ ಪುರ ಬರವು ಕಲ್ತೊಂದು ಇಪ್ಪರತ್ತೆ ಗುರುಮಠ ಅಂದೆ ಅಡೆಗಳ ಎತ್ತದಾನೈ ಅಂದೆ ಎಂಕ್ಲ ದಾಯಿ ಬತ್ತನೆ ಅಡೆ ಕಾಡದ ಬರಿಯೇ ನಿಕ್ಲೇನು ಮಲ್ಲನ ಅರಮನೆ ಪುರ ತುಯ್ಯರಂದೇ ಬರ್ಪ ಎಂಕ್ಲ ಆಕಸ್ಮಿಕ ಬತ್ತದ ಬೋಂಡು ಅಂದೆ ಬಗದಾನಂಡು ಆಂಡ ಇತ್ತೆ ಬತ್ತದ ಕೆಂಡರತ್ತೆ ವಾ ಊರ್ದೈ ಅಂದು ಯಾನು ಊರ್ದೈ ಎತ್ತು ಇನ್ನೊಂದು ಊರೇ ಇಜ್ಜ ಬಗ ಕಾಡದೈ ಕಾಡಾಳ ಊರುಡೆ ಪುನ್ನದೆ ಅಂದೆ ಅಂದ್ರೆ ಆ ಕಾಡು ಆ ಊರುಡು ಒಂದು ಇಂದುವೇ ಕಾಡು ನಿನ್ನ ಎಂಕಲ ಊರಿಗೆ ಸೇರ್ ನಾವು ಅಂದೆ ಕುಡಿಯರ ಆಣ್ ಮಲೆಗುಡಿ ಅಂದೆ ನಿನ್ನ ಪುದರ್ ಏಕಲೆ ಅಂದೆ ಏಕಲೆ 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 ಅಂದೆ ನಮ್ಮೆ ಪೊಂಬಿರುವೆ ಎಂದೆ ನಮ್ಮನ ಪುದರ್ ಬಿರುವನಗುಲು ನಿಗುಲು ಒಂದು ಬಿರುಬಗರಿ ಅವು ಯಾನ್ ಕಲ್ತನ ವಿದ್ಯೆ ಕಲ್ಪ ಹೀರಿಗೆ ಕ್ಷಮೆ ಕೊರಡಯ್ಯ ಹೆಂಗ್ ಗೊತ್ತಿದ್ದಾನು ನಿಖಿಲ ಅರಸು ಜೋಗಲಿಗೆ ಇತ್ತನ ಅಂದು ಯೋಗ್ಯತೆ ಇತ್ತನ ನಿಕ್ಲೇದಾಯ ಮತವು ಕಲ್ತನ ಮಾತೆನೆಗಳ ಬರ್ಪುಂಡತ್ತೆ ತಿಪ್ಪಡಿ ಈಗ ಕಲ್ತನ ಜಾಗ ಏರ್ ಕಲ್ಪಾಯಿ ನಿಕ್ ಅವೇ ನಾಯಿಗಳು ನಿಖಿಲ್ ಬುಡ್ನ ನಾಯಿ ಬಂಡರತ್ತೆ ಅವ್ ನಿಖಿಲ ನಾಯಿ ಗೊತ್ತಿಜ್ಜಂಡ್ ಗೊತ್ತಿತ್ತದು ಯಾನ್ ಇಂಚ ಮಲ್ತುದೋಯ್ ದಾನೋ ಯಾನು ಇದ್ಯನ್ ಕಲ್ಪನಾಗ ಎಂಕ್ ಉಪದ್ರಾಂಡ್ ಐಕ್ ಪಿಸರ್ಡ್ ಗೆಂತದ್ 7 ಪಗರಿನ ಬುಡಿಯೇನು ಆಯ್ತಾ ಬಾಯಿ ಬಾಯಿಗೆ ನತ್ತಿ ಒಳ್ತು ಸ್ವರ ಕೇಂದ್ರ ಆ ಸ್ವರನು ಆಲೋಚನೆ ಮಾಡ್ತದ ಬಾಣ ಬಿಡ್ತೀನಿ ನಾನು ಪಗರಿ ಅವು ತೋಜಿದ ಎಂಕ ನಾಯಿಗು ಇಪ್ಪಡು ನಿಕ್ಕ ಕಲ್ಪೈನ ಕುಲಿಯರಮ್ಮ ಏನ್ ನಾಯಿಗುಲು ನಿನ್ನ ನಾಯಿಗುಲು ಅಲ್ಲ ಪುದಾರಿ ಉಂಡಪ್ಪ ದ್ರೋಣಾಚಾರಿ ದ್ರೋಣಾಚಾರ್ಯ ಒಂದು ಸೀದ ಬತ್ತ ಕಲ್ಪ ಇರಾತದಾನೆಲ್ಲ ವ್ಯತ್ಯಾಸಡು ಇಜ್ಜಪ್ಪ ಆರೆ ಎಂಕ ಕಲ್ಪದನು ಬಾರಿ ಪ್ರೀತಿರಿ ಎನ್ನ ಮಿತ್ತು ನುಡಿನಿ ಕೇಳಿದ ಅರ್ಜುನ ಎದಡೆ ಉಡಲು ದುರಿತಡೆ ಬಂದೆ ದ್ರೋಣಗೆ ಸಂಗತಿನ ಬುಡ್ಪದೆ ಪಂದು ಕುತ್ಕೋಡು ಬಿರು ಪಗರಿ ಕಾಲ ಮೊದಲಿಗೆ ಪಗರಿ ಬಿದ್ದೆಡೆ ಎನ್ನ ಮಿಕ್ಕರೆ ಜಗಡು ಎಲ್ಲರಿ ಗುರುಗುಳೇ ಅರ್ಜುನ ಈ ಗಳಿಗೆ ಬಿಟ್ಟನು ಎನ್ನ ಪಾಲ್ದ ದೇವರು ಇತ್ತದ ನಮ್ಮ ಪೀಸರು ಎನ್ನ ಭವಿಷ್ಯತ್ತನು ರೂಪಣೆ ಮಲ್ಪನ ಎನ್ನ ದೇವರು ಎನ್ನ ಮಗಡ್ದ ಹೆಚ್ಚಿಗೆ ಎನ್ನ ಗುರುಕುಲು ಎಂಕ ಪಳಂದನ ವಿದ್ಯೆ ಹೆಚ್ಚಿ ಯಾನ್ ಇರಡಕ್ಕೇನಂದನ ಪ್ರಶ್ನೆ ಹೆಚ್ಚಿ ಇರು ಬಾಯಿ ಬಿಡ್ತೇನೆ ಪಂತಾರು ಮಗ ಎನ್ನ ಮಗಕ್ಕ ಕಲ್ಪ ಒಂದನೆಲ್ಲ ನಿಕ್ಕ ಕಲ್ಪದೆ ಅಂದು ಗುರುಮುಷ್ಟಿ ಮಾತೆರಗಳೇನು ಕಲ್ಪವಜೇರಿ ಬಿರುಪತ್ತಿನ ಮಾತ್ರ ಬಿರುವೆತ್ತು ನಿನನೆ ಪಾರ್ಥ ಏವ ಧನುರ್ಧರ ಅನ್ ಮಲ್ಪ ಮಿತ್ತುಕೊಣಪ್ಪೆ ಓಡಿ ಇಲ್ಲಿ ಪಂಡಿಂಗ್ ಬಿರುಪಗರಿಡು ಈ ನಮ್ಮನೆ ದಗಲಬಾಜಿ ಮಲ್ಪಾರ ಗೊತ್ತಿಲ್ಲ ಏನಡ ವಂಚನದಾದತು ಯಾಯಿ ಮಲ್ತ ದಾಂಡತ್ತೆ ಓಲ್ ಏನಾಡ್ದಲ್ಲ ಹುಷಾರ್ದ ಸೃಷ್ಟಿ ಮಲ್ತವನ್ನೆಲ್ಲರು ಯಾನ ಅಂಜ ನನಗುಲು ಬಿರಾಣರು ಪನ್ಪುಣಿ ಮಲ್ಪುಣಿ ಈ ಎಂಚಿನ ಪಾತಿರುವಯ ಗುರುಕುಲ ಎನ್ನ ಕಣ್ಣು ಎಂಕ ವಂಚನೆ ಮಲ್ತ ಜೀತರೆಟ್ಟ ನಾನು ತುಯಿನ ಸತ್ಯ ಎಂಕ ಬೋಡ ನನ್ನ ಬಿರುಪಗರಿ ಬುಡ್ಚಿಂಡ ಎಂಕ ಬೋಡತ್ತ ಕಾಡ್ಗೆ ಪೋಯ ಬೊಂಟೆಗುಂತ ಇಲ್ಲ ಬೊಂಟೆ ನಾಯಿಗಳು ದುಂಬು ಬಲ್ತೊಂದು ಪೋಯ ಒಂಜಿ ಪಂಜಿನ ಬೆರಿ ಬತ್ತೊಂದು ಒಂಜಿ ಗಳಿಗೆ ಅನಗ ನಾಯಿ ಬೀರ ಬತ್ತೊಂದು ಉಂಡು ಕೊರೆ ಪೇರ ಪೂಜೆ ಹೌದಾನೆ ಬೈಡ್ ಮುಟ್ಟ ಪಗರಿ ನಾಯಿದ ಬಾಯಿಡು ಪುಕ್ಕ ಒಂಜಿ ಗೀರು ಬುರ್ದುಜಿ ನಾಯಿ ಒಂಜಿ ಬೊಟ್ಟು ನೆತ್ತೇರು ಬುರ್ದುಜಿ
ಆತ ಚಮತ್ಕಾರೋಡು ಬಿರುಪಗರಿನ ಉಪಯೋಗ ಮಾಡ್ಕೊಂಡ ಏರು ಒಂದು ಉಮೇದು ಬತ್ತುಂಡು ಸೀದಾ ಪೋಯೆ ಪೋನಾಗ ಕಾಡು ಏಕಲೆಗೆ ಕಾಡ್ದೆ ಈರ್ನ ಮೂರ್ತಿನ ಮಲ್ತದಿ ಒಂದಿ ಇಂಚ ಮತನಿಕೊಂದು ಬತ್ತನಿಗೆ ಅನ್ನಗ ನಿನ್ನ ಗುರುಕುಲು ಕಲ್ಪಾಯಿನಿ ಏರು ಗುರುಕುಲು ದ್ರೋಣಾಚಾರ ಚಿತ್ರ ವಂಚನೆ ಕೊಡ್ಚಾವು ಪತೋನ ಇನ್ನಕ್ಕೆ ಕಾಯ್ದು ಮಲ್ತೆ ಇಜ್ಜಿಜ್ಜಿ ಎಂಕ್ ಓಡೋದು ಈ ಪತ ನೋಡಾಪನು ಹೌದೇ ಪತ್ತಿ ಪತ್ತಂಡ ಆಯೇ ಶಬ್ದವೇದಿ ಪನ್ಪುನ ವಿದ್ಯೆಯನ್ನು ಕಲ್ತದೆ ನಿಕ್ ನನಗ ಅಲ್ಪ ಓಡಾತಾಯಿನಿ ಅಲ್ಲಿ ಆಗ ಕಲ್ಪದೆ ಒಂದು ಹತ್ತು ಮಾರಾಯ ಬೊಕಾಯ್ ಪಂಡೆತ್ತ ನಿಕ್ಲಿ ನಂಜಿ ಹಾಕೊಂಡಾನೆ ನಂಜಿ ಹತ್ತು ಗುರುಕುಲ ಕಂಚನ ಈರ್ನ ಪಾತೆರನ್ನು ಈರ ಸುಳ್ಳು ಮಲ್ಪರೆ ಬಲ್ಲೆತ್ತ ಆಯ್ ಊರ್ಲ ಎಂದು ಗೊತ್ತು ನನಗೆ ಗೊತ್ತು ನಿಂಗೆ ತೋಜಾವನ ತೋಜಬೆ ಪತೋನ ಹೋಯ್ ದ್ರೋಣೆ ತೂದು ಏರಪ್ಪ ಬಾಲೆ ಏರಪ್ಪ ಬಾಲೆ ಬಾಲೆ ಆಶ್ಚರ್ಯ ತೋಜೊಂದುಂಡು ಹತ್ತೋಸದ ಮರತ್ತ ಮುದೆಲ್ಲೊಂದು ಎಂಚಿನ ಮೂರ್ತಿ ದೀತ ಆ ಮೂರ್ತಿಗೆ ಕೈ ಮುಗ್ಗೊಂದು ಪಗರಿದ ವಿದ್ಯೆಯನ್ನು ಕಲ್ತೊಂದುಲ್ಲ ಈ ಏರು ಎಂದ ಎಂಕ ಸಾಯಿಜಿ ನಿನ್ನಂಚನಾಗಿ ಪಗರಿ ವಿದ್ಯೆ ಎಂಚ ಬತ್ತನೆಂದೇ ಎಂಕ ತೆರಿಯಂದೆ ಅದು ಪೋತುನು ನಿನ್ನ ಪುದರೆಂಚ ನಿನ್ನ ಊರು ಚೂರ್ಲ ಒರಿಪವಂದೆ ಪೂರ ಬಣ್ಣ ಏನೊಂದು ಮರತರ ಈಗುಲ ಇರು ಮರತರೈಗುಲೇಯನ ನೀರು ಮರತರೇ ಐಗುಲಿ ನೀರು ಪಗರಿದ ಕಲ್ಪೋ ನಿರೆಡ ಬಿರು ಪಗರಿದ ಕಲ್ಪೋ ನಿರೆಡ ಕಲ್ಪೆ ತಿರುದೆ ಯಾರ ಒಡುನಾಲೆ ದಾಡ ಕಲ್ಪೆ ತಿರುದೆ ಯಾರ ಒಡುನಾಲೆ ದಾಡ ಮಲದರೆ ಐಗುನೇ ಮರದರೆ ಗುರು
ನಡತೊಂದು ಬಂದಾಗ ಏನೇನು ಇತೊರ್ತಿಯನ್ನ ಮನಸ್ಸಿನ ಯಾನು ದೇವರಿಂದ ಪೂಜೆ ಮಾಡ್ತಿದ್ದೇನ ಏನೇನ ಮಣ್ಣಿನ ಪಾಪೇನ ಕೈ ಮುಗಿದು ಉಂಟದು ಕೈ ಮುಗಿಯೊಂದಿತ್ತೇನ ಹಂಚಿನ ಈರೆ ಬಣ್ಣಗ ಎನ್ನ ಮನಸ್ಸಿಗೆ ಸಂತೋಷ ಅಂಡ್ ಯಾನು ಪುಟ್ಟನವು ಸಾರ್ಥಕ ಅಂಡ್ ಎಂಕ್ ತೋಜಿಂಡಿ ಅಂಡ ಈ ರೀತಿ ನನ್ನ ಕೇಳಂದಿಲ್ಲ ಏರಪ್ಪ ಎನ್ನ ಗುರ್ತಾಯ್ಜೆ ಇರೆಗ್ ಗುರ್ತಾಂಡಕೇನ್ಬೇನಾ ಎನ್ನನ್ನು ಮರತರ ಇರು ಮರಪರ ಈ ಎಂಕ್ ನೆನಪು ಬರೋಡತ್ತ ಖಂಡಿತ ಬರೋಡು ದಾಯ ಪಂಡ ಒಂತೆ ದಿನಕ್ಕೂ ದುಂಬು ಊರುಡು ಈ ಕಾಡದ ಆಪೇಡು ಅರಮನೆ ತ ಬರಿಟ್ಟು ಜೋಕಲೆಗ ಈರು ಬರವು ಕಲ್ತೊಂದು ಇಪ್ಪುನಾಗ ಈರ್ನ ಕಾರ ಮುದಲಿಗೆ ಯಾನು ಬತ್ತದೆ ಏಕಲೇನು ಎನ್ನ ಪುದರ್ ಬಿರುಪಗರಿದ ವಿದ್ಯೆಯನ್ನು ಕಲ್ತದ್ದು ಬಿರುಸೇವಡು ಈರ್ನ ಕಾರಿಗೆ ಬೂರ್ದು ನಟ್ಟೊಂಡೆ ನಿಕ್ಕವು ಬೊಡ್ಚಿ ಎಂದು ನಿನ್ನ ಅಂದೂರ ಕಡಪುಡಿಯ ಅಂದಯ್ಯ ಅವೇ ಏಕಲೆಯಾನು ಅಂದ ಅಂದಿ ಮಗ ಇತ್ತಂಚ ಕಲ್ತಂಚ ಕಾರಣ ಉಂಡಯ್ಯ ಈರ್ನ ಅನುಗ್ರಹ ಎನ್ನವುದ ಆಲಜ್ಜಿ ಈರು ಎಂಕ ಕಲ್ಪ ಇಜಾರ್ನದಾನೆ ಅಲ್ಪ ಕಲ್ಪ ಒಂದೇ ಇಪ್ಪರ್ ಅಂಡ ಮುಲ್ಪ ಕಲ್ಪದರ್ ಯಾನು ತುಲೆ ಮಣ್ಣದ ಒಂಜಿ ಪಾಪೆ ಮಲ್ತೆ ಅವೇ ಈರಿಂದ ಎಣ್ಣೆ ಈರಗ ಕೈ ಮುಗಿಯೆ ಎನ್ನ ಮನಸ್ಸಿಗೆ ಕಣ್ಣು ಮುಚ್ಚಿದ ಕೈ ಮುಗಿದು ಉಂತನಗ ಈರಲ್ಪ ಅರಸು ಜೋಕ್ಲೆಗ ಇನ್ನು ಪೂರ ಕಲ್ಪದರ ಐನ್ನೇ ಮುಲ್ಪಲ ಎನ್ನ ಮನಸ್ಸಿಗೆ ಬುದ್ಧಿಗೆ ಪಂಡಿಲೆ ಕಾಂಡ್ ಎಂಕ್ ಬೋಡಾಯ್ನೇನು ಪುರ ಈರು ಕಲ್ಪಯರ್ ಈರು ಪಂಡಿಲಕನೆ ಯಾನು ಕಲ್ತೆ ಅಂಚಾದೆ ಶಬ್ದನ್ನು ಕೇಂಡಿದ ಅಡೆಗೆ ಪಗರಿ ಬುಡುಪುನ ಮರಟ್ಟಿತ್ತನ ಇರಕ್ಕೆ ಪೂರ ಒಂಜೇ ಪಗರಿನ ಬುಡುದು ಇರಕ್ಲೇನು ಪೂರ ತಲ್ಪುನ ಮಾತಾ ಮರಕ್ಕಲೇನು ತುಂಡು ಮಲ್ಪುನ ಈ ಮಲ್ಲ ಮಲ್ಲ ಕಲ್ಪ ಪೂರ ಎಂಕ್ ಬಸ್ಸಿಂಡಯ್ಯ ಇದು ಎನ್ನ ಉದಾಲ ಜೀರ್ಣಾನುಗ್ರಹ ಈರ್ನ ಶಿಷ್ಯ ಏನನ್ನು ಗುರುಂದು ಒಪ್ಪೋನ ಎಂಕ್ ವಂಜನೆ ಮಲ್ತ ಚೂರಲ್ಲ ಸಂಗೀತ ಮೂರ್ತಿ ಮಲ್ತಿದೆ ಎಂಕ್ ವಂಜನೆ ಮಲ್ತ ಮಗ್ ನೀ ಮಂಗ್ ಮಕ್ಕಳಿಂಜ ಕೌದನ ಸೋಂಕು ದೋಸ ಸೋಂಕು ವಂಜನೆ ಎಂಗ್ ಮಲ್ತ ಬಿರುಪಗರಿದ ವಿದ್ಯೆ ನಿನ್ನಂಚನಾಗ ಸರಿಯತ್ತು ಎಂದು ಯಾನು ಬಾಮಿದು ಪಂಡೆ ಸಾರದು ಪಂಡೆ ಆಂಡ ಏನಂದೆ ಹಠನು ಮುಂದುವರಿಸಾಯಿ ಮೂಲ ಬತ್ತದ ಎನ್ನ ಒಂಜಿ ಮಣ್ಣದ ಪಾಪೆ ಮಲ್ತದೀದು ಐತ ಮೂಲಕ ಏನನ್ನು ತೂದು ಶಬ್ದವೇದಿದಂಚಿನ ವಿದ್ಯೆಯನ್ನು ಕಲ್ಪನಡೆ ಮುಟ್ಟದು ಮುಪಾಯ ಅಂಚ ಅಂಡ ಎಂಕಿ ವಂಚನ ಮಲ್ತ ಅಂದರ್ಥ ಎಂಕಿ ಮೋಸ ಮಲ್ತ ಅಂದರ್ಥ ಯಾನ್ ಪಂಡಿನ ಪಾತ್ರನು ಮಿಕ್ಕಿದ ನಡತ ಬಂದ ಏನನ್ನು ಚಮಿಪಡು ನಿಖಲ್ನ ನಾಯಿದ್ ಎಂಕ್ ಗೊತ್ತಿಜ್ಜನು ಗೊತ್ತಿತ್ತದ ಯಾನು ಪಗರಿ ಬಿಡ್ತೋಯ್ಯ ನಾಯಿದ ಪರವಾದ ಬತ್ತನತ್ಯಾನು ಎಂಕದಾಯ ಮೋಸ ಮಲ್ತ ಹಿಂದಕ್ಕೆ ಬತ್ತನ ನಾಯಿದ ಸುದ್ದಿ ಬಾತಿರುವಿ ಮೋಸನೆ ಮೋಸ ತಂದ ಬಗ ಎಂಕು ಗೊತ್ತಿಜ್ಜನ್ಲಕ ಏನಡೈತನ ವಿದ್ಯೆನ್ ದಾಯ ಕಲ್ತ ಇಜ್ಜಯ್ಯ ಈರೆಗ್ ಕೈ ಮುಗಿದು ಈರನ ಮನಸ್ಸು ಎಣ್ಣಿದು ಯಾನ ಕಲ್ತ ಈರೇ ಎಂಕ ಪಂಡದು ಕೊರಿಯಾರು ಯಾನ ದಾದ ಮೋಸ ಮಲ್ತೆ ಪಲ್ಲೆ ಅಂದ ಅಂದು ಅವು ಅಂದಡ ಓ ಯಾನ್ ನಿಕ್ ಗುರು ಅಂದು ಈ ಎಂಕ ಶಿಷ್ಯ ಈರೇ ಎನ್ನ ಕೈತಡೆ ನಡತದು ಬತ್ತರತ್ತು ನನ್ನ ದಾದ ಭಾಗ್ಯ ಉಂಡೆಂಕ್ ಶಿಷ್ಯನ ಋಣಮುಕ್ತಿ ಆವಡು ಅಂಡ ಒಂಜಿ ಕೆಲಸ ಆವಡು ನೀ ನಡೆದು ದಾದಯ್ಯ ಪಲ್ಲೆ ಕೊರ್ಪನ ಶಿಷ್ಯ ಗುರುಕು ಗುರುದಕ್ಷಿಣೆ ಕೊರ್ಪನು ಒಂದುಂಡು ಗುರುದಕ್ಷಿಣೆ ಕೊರಂಡ ಅಡೆಗ ಆ ಗುರುಡ್ದು ತಾನು ಪಡೆಯನ ವಿದ್ಯೆ ಸಾರ್ಥಕ ಅಂದಲೆಕ್ಕ ಎಂಕಿ ಗುರುದಕ್ಷಿಣೆ ಕೊರಡಾಕೊಂಡು ಗುರುದಕ್ಷಿಣೆ ಬಿರುಬಗರಿ ಕಲ್ತದೆ ಯಾನೆಂಚಿನ ಗುರುಡು ಗುರುಗುಳೇ ಅಯ್ಯ ಕೇಂಡಿನೇನು ಕೊರು
ಇರುವನ ಇರು ಕೇಂಡು ಅಗತ್ಯ ಉಂಡೆ ಪಲ್ಲೆ ಯಾನ ಮುಲ್ಪ ಈ ನಮ್ಮನೆಡು ಬಿರು ಪಗರಿದ ಬರವು ವಿದ್ಯೆಯನ್ನು ಕಲ್ಪಡು ನಾಡ ಅವು ಯಾನ ಕಾರಣ ತೈಕ್ ಈರ್ನ ದಯಟ್ಟು ಯಾನ್ ಇಂಚಿನ ಬರವುನು ಕಲ್ತಿದೆ ಅಂಚಿನ ಇಪ್ಪುನಗ ಈರು ಎಂಚಿನ ಕೇಂಡಲ ಯಾನು ಕೊರಡ ಇನವು ಎನ್ನ ಕರ್ತವ್ಯ ಈರು ಕಣ್ಣು ಮುಚ್ಚಿದ ತೋಜಾಯಿನ ಸಾದಿಡು ಕತ್ತಲಿನ ಕೊರ್ತುಡ್ಲ ಪಾಯರ ಯಾನ ತಯಾರಾದೇ ಉತ್ತಿನೈ ಈ ಲೋಕಡು ಈರ್ಡ ಕಲ್ತನ ಯಾನು ಈ ಬರವುಡು ದಾನೆಂಡ್ಲ ಮಲ್ಪೆ ಪಂಪನ ವಿಶ್ವಾಸ ಎಂಕುಂಡು ದಾದಬೋಡಯ್ಯ ಲೋಕಡು ಇರಗು ಎನ್ನ ತರೆ ಕೊಂಡ್ರೋಡು ಬಾಕಿ ತಕ್ಕಲ ಸುದ್ದಿ ಬಿಡ್ಲೆ ಎನ್ನ ತರೆ ಬೋಡೆ ಎನ್ನ ಜೀವ ಬೋಡೆ ಇರಗು ಹಿತ್ತ ತರೆ ಕಡ್ತದ ಇರ್ನ ಪಾದದ ಬುದಿರ ದೀಪ ದಾದಬೋಡಯ್ಯ ಇರಗು ದಾದಬೋಡು ಬಲ್ಲೆ ತರೆ ಬೊಡ್ಚಿ ಕುರುಬಟ್ಟಿ ನಿನ ಡೊಂಡ ಕೊರುಬಲದ ಗೊಂಬಿರಲೆ ಕೊರುಬಲದ ಗೊಂಬಿರಲೆ ಧರಿದ ಜಿನಲವೇ ಎಂಗೆ ಅವೇ ಎಂಗೆ ಕೊರು ಗುರು ಕಾಣಿಕೆನ ಕೊರು ಗುರು ಕಾಯಿ ಕಪ್ಪುಗಿ ದಿಕ್ಕೆ ಮಂಗ್ಯಾನ ಕೊಪ್ಪಿ ನಿರ್ಬೆಗ ನಳಬುಣಯ್ಯ ನಿನ್ನ ಬಲದ ಕುಂಬಿರಲು ಕೊರು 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 ಏಗಲ ಗುರುದಕ್ಷಿಣ ಕೊರ್ಪನು ಗುರುಕುದಾನೆಂಡಲ ಬೋಡುಂದತ್ತು ಕಲ್ತನ ಬರವು ತನಕ ದಕ್ಕೊಡು ಪನ್ಪನ ಉದ್ದೇಶಡು ಕೊರ್ಪನು ಅಂಚಾದು ಗುರು ಒಯ್ನು ಕೇಂಡೆಡಲ ಐನು ಶಿಷ್ಯ ಕೊರೋಡೇ ಆಪುಂಡು ಶಿಷ್ಯ ಕೊರ್ರ ತೀರ್ಣನೆ ಗುರು ಕೇನುಲ್ಲ ಈ ಕಲ್ತದನ ವಿದ್ಯೆಡ್ದು ಸ್ವರ್ಗನೇ ಭೂಮಿಗೆ ಜಪಡವನಾತ ಸಾಮರ್ಥ್ಯಲ ನಿಕ್ಕೊಂಡು ಅಂಡ ಯಾನ ಐನು ಒಯ್ನ್ಲ ಕೇನುಚಿ ನಿನ್ನ ತರೆ ಬೋಡ ಅಂದ್ ಕೇನ್ವಾ ನಿನ್ನ ತರೆ ಎಂಕ್ ದಾಯಿ ನಿನ್ನಡ ಗುರು ಭಕ್ತಿ ಉಂಡು ನಾಂಡ ಈ ಗುರುದಕ್ಷಿಣ ಕೊರ್ಪುನೇ ಸತ್ಯನ್ನಾಂಡ ಕುಡಿಯಾ ಕೊರು ನಿನ್ನ ಬಲತ ಕೊಂಬಿರಿ ಬಾಳುವೆದ ಇರೇ ಎನ್ನ ಬಾಳುವೇದ ತುಡರೆ ದಿನ ಕರಿದಾಂಡ ದಯದೀಯ ರಥ ಎನ್ನ ಮಿದ್ದೀರು ದಯದೀಯ ರಥ ನಾನಾ ದೂರ ಮಲ್ಪಡೆ ದೂರ ಮಲ್ಪಡೆ ನಾನು ದೂರ ಮಲ್ಪಡೆ ಐಗುಲಿ ಈರ್ಗೋಜೈದಾದಿಡ್ಯಾನು ನನ್ನ ಭೂಮಿ ಗುರುಕುಳ್ಳಿ ಸ್ವಾಮಿ ಗುರುಕುಳೇ ಗುರುಕುಳೇ ಎಲ್ಲ ಗುರುಕುಳೇ ಅಯ್ಯ ಈ ಕಾನದ ನಡುಟ್ಟು ಕತ್ತಲನೆ ಬದುಕುನಕಲ ಎಂಕಲ ಕುಡಿಯೇರಿ ಎನ್ನ ಬದುಕಿಡು ಏಪೋಗ್ಲ ಬೊಲ್ಪು ಬರಿಯರ ಇಜ್ಜಾ ಪನ್ಪನ ಬೇಜಾರು ಎಂಕಿತ್ತಿಂಡಿ ಆಂಡ ಎಂಕಲ್ನ ಬದುಕುಗು ಬೊಲ್ಪ ಆಂಡ ಅಯ್ಯ ಈರ ಎನ್ನ ಜೀವನದ ತುಡರು ಎನ್ನ ಬದುಕನ್ನು ಬೊಲ್ಪು ಮಲ್ತಾರೆ ಆನ ಈರ್ನ ಕಾರಗ ಬೂರುದು ಎಂಕ್ ವಿದ್ಯೆನ ಕಲ್ಪಲಾಯ್ಗುಲ ಎಂದು ಪಣ್ಣಗ ಮಿತ್ತ ಜಾತಿದ ಯಾನು ತೀರ್ಥ ಜಾತಿದ ನಿಕ್ಕ ಕಲ್ಪಯರ ಸಾಧ್ಯ ಹೆಜ್ಜೆ ಎಂದು ಪಂಡದಿತ್ತರತ್ತೆ ಆನಿ ಎನ್ನ ಮನಸ್ಸುಗ ಇನ್ನ ಬೇಜಾರು ಇನಿ ದೂರಾಂಡಯ್ಯ ಇನಿ ದೂರಾಂಡ್ ದಯಪಂಡ ಗುರುದಕ್ಷಿಣೆ ಕೊರಂದು ಕೇಂಡರತ್ತೆ ಏನನ್ನು ಕಡೆಕಲ ಇರ್ನ ಶಿಷ್ಯ ಎಂದು ಒತ್ತೊಂಡರತ್ತೆ ನೆರ್ದು ಮಲ್ಲ ಭಾಗ್ಯ ಎಂಕುದ ಅದೊಂಡು ಪಂಡೆ ಇರರ್ದು ಮಲ್ಲ ಜೀವನದ ಉದ್ದೇಶಲ ಎಂಕುದಾಲ ಇಜ್ಜಿ ಎನ್ನ ಕೊಂಬೆರಳು ಬೋಡತ್ತೆ ಇರಗು ಎನ್ನ ಕೊಂಬೆರಳು ಬೋಡತ್ತೆ ಈರು ಪಂಡಿನ ತರೆಲ್ಲ ಕೊರಿಯರ ತಯಾರಿತ್ತಿನ ಈ ಕೊಂಬೆರಲು ಈ ಕೊಡಿಯನ್ನ ಕೊಂಬೆರಲು ವಾ ಲೆಕ್ಕ ಪಂಡೆ ಬೇಗ
ಅರೆ ಸೂರ್ಯನು ತೆಕ್ಕದೊಂದುರನೆ ತುಡಿವಿಕ್ಕಿದ ಬೇಲಿನಿಂದೊಂದು ಕೊಡಿ ನೈಗುಲನ ಪಾದೊಗು ಉಪ್ಯಾಯೇ ಗುರುಗುಳೆ என்ன கைக்கு வேணும் என்ன மனசுக்கு என்ன உடலுக்கு சந்தோஷம் உண்டு இந்த இரு கேண்டில கொனே என்ன கொம்பೆಲನ್ನು ಕಡ್ತದೆ என்ன ಅಪ್ಪ ಮಗ ತಾದ ಮಗ ಅಪ್ಪೇ ಬಾಲೆ ಅಪ್ಪೇ ಅಯ್ಯೋ ಬಾಲೆ ಎತ್ತಿನ ಮಗ ಒಂದು ಅಪ್ಪೆ ಬೇಜಾರು ಬುಡುಲ ನಡತನೇನೆ ಅಯ್ಯೋ ನಡತನೇನೆ ಬಾಲೆ ನಡತನೇ ಪಂಟೆ ಸತ್ಯೋನು ಅಪ್ಪೆ ನಡತಿನೇನು ಸತ್ಯ ಪಂಪೆ ತಪ್ಪು ಏನಲಿಕ್ಕೆ ನಂಬೆ ನಾನು ಪಂಟೆ ಸತ್ಯೋನು ತಪ್ಪು ಏರನ ಇಜ್ಜಿ ನಂಬೆ ನಾನು ಅಪ್ಪೆ ಜನ್ಮನು ಕುರುಂಡ ಮನಸ್ಸಿನ ಕಪ್ಪು ಕಳೆದವು ಲೆಟ್ಟಗೇನದ ಅಪ್ಪೆ ನಂಬುಲಯನನು ನಂಬುಲೆಯನನು ಸತ್ಯ ಪಂಪೆಯೇ ಅಪ್ಪೆ ಜನ್ಮವು ಕುರುಂಡ ಮನಸ್ಸಿನ ಕಪ್ಪು ಕಳೆದವು ಲೆಟ್ಟಗೇನದ ಬೊಲ್ಪು ಬೊತ್ತೈ ನೈಗುಲನು ಕೈ ಕರ್ತು ಬಿರಲನು ಕುರಿಯ ಕಾಣಿ ಅಪ್ಪೆ ಬೇಜರೆ ಉಡುಲ ನಡತಲಿ ಪಂಪೆ ಸತ್ಯರು ತಪ್ಪು ಏರೆನ ಇಜ್ಜಿ ನಂಬೆ ನಾನು ನಂಬೆ ನಾನು ನಂಬೆ ನಾನು ಮಗ ಉಂಟು ಯಾರು ಭಕ್ತಿ ಸಾಕ್ಷಿ ಕೈನ ಮದಕ್ಕಿದೆಯೊಂದಿಲ್ಲ ಬಿರಿಡ್ದು ನಿತ್ಯರು ಪರಿತನು ಅಯ್ಯೋ ಒಟ್ಟುದ ಲೆಕ್ಕ ಪರಿತನು ಪೋನುರತ್ತ ಮಗ ದಾದ ಬಾಳೆ ಎಂಚಿನ ಮಗ ದಾನೆ ಅಂಡು ಪನ್ನು ಅಪ್ಪೆ ಓ ಏನನ್ನು ನಂಬುಲಪ್ಪೆ ದಾನ್ನೋ ಅನ್ನೇದ ಕಾರ್ಯನು ಮಲ್ತದು ಯಾನಿಂಚ ದಾನ್ನೋ ಸೋಲಾದು ಮುಲ್ಪ ಬೂರೊಂದು ನೆತ್ತು ಅವು ದಾದ ಮಗ ನಿತ್ಯರು ತಪ್ಪು ಕಾರ್ಯನು ಯಾನು ಮಲ್ತನ ತಪ್ಪೆ ಬಕ್ಕೆಂಚಿನ ಈಡ ಪಂಡಿಲೆಕೊನೆ ಐಗುಲ್ನ ಪಾಪೆನು ಮಲ್ತದು ಭಕ್ತಿಡು ವಿದ್ಯೆನು ಕಲ್ತೊಂದಿತ್ತೆ ಅಂದೆ ಏರ್ನ ಪಾಪೆನು ಮಲ್ತದು ಯಾನು ಪೂಜೆ ಮಲ್ತೊಂದಿತ್ತನು ಅಂಚಿನ ಎನ್ನ ಐಗುಲೆ ತೂಲಲ್ಪ ಎನ್ನ ಬದುಕದ ದೇವರ ಲೆಕ್ಕ ಎನ್ನ ಕಣ್ಣೆದಿರು ಬತ್ತು ಉಂತೇರು ಕಲ್ತನಾಯ ಗುರುಕು ಕೊರಡಾಯಿನ ಗುರುದಕ್ಷಿಣೆಯನ್ನು ಕೊರಲ ಮಗ ಅಂದು ಕೇಂಡೇರು ಐಕ್ ಕೇಳಲಪ್ಪೆ ಇಲ್ಲ ತೀರ್ಥ ಜಾತಿ ದಾಖಲೆ ನಿರಳು ಪೂರ್ಣ ಸುದ್ದ ಒಂದು ಪನ್ಪುನ ಆದೇ ಬತ್ತದಿಯ ನನ್ನ ಗುರುದಕ್ಷಿಣೆ ಕೇಂಡ ನೆರ್ದು ಮಲ್ಲ ಭಾಗ್ಯ ಹೆಂಚಿನೊಂದು ಪಲ್ಲ ಎಂಕ್ ಎಂಚಿನ ಗುರುದಕ್ಷಿಣೆ ಕೇಂಡರ ಮಗ ಆರು ಕೇಂಡಿಲೆ ಕೊನೆ ಎನ್ನ ಬಲತ್ತ ಕೈತ ಕೊಂಬಿರನ್ನು ಕಡ್ದು ಅಲ್ಲ ಅರ್ನ ಕಾರ ಮುದೆಲುಗು ಈತೆ ಈತೆ ನಡತನ ಸತ್ಯ ಸತ್ಯ ಬಾಲೆ ಮಗ ದಾಯಗನಿಕ್ಕಿ ಬಗೆ ತನ್ನಾಯೋನು ಮಲ್ತೆರೆ ಐಗುಳು ಮಗ ಬಾರೆ ದಾಯಗನಿಕ್ಕಿ ಬಗೆ ತನ್ನಾಯೋನು ಮಲ್ತೆರೆ ಐಗುಳು ಕೂಯರೆ ಮೂಸೆರೆ ಕಿನಿಯರೆ ವಾವೆಟ್ಟೆಗೆ ಬಿರಲಿ ತೂಯರೆ ಮೂಸೆರೆ ತಿನಿಯರೆ ವಾಯಟ್ಟೆಗೆ ಬಿರಲಿ ತಾಯಗೆ ನಿಕ್ಕಿ ಮಗೆ ತನ್ನಾಯೋನು ಹತೆರು ಐಗುಳು ಮಗ
ಅನ್ಯಾಯನು ಮಲ್ತೆರೆ ಐಗುಳು ತಾಯಿಗೆ ಎನ್ನ ಮಾಲೆ ಐಗುಳು ಕೇಂದ್ರ ಪಡಮಿಲ ಕಾರಣಗಾತ್ರ ನಿನ್ನ ಕೈತ ಬಿರಿಲ್ಲ ತುಂಡು ಮಲ್ತದೆ ಕೊರಿಯನ ಮಗ ಅಂದಪ್ಪ ಅಯ್ಯೋ ಬಾಲೆ ದಾಯಿ ಗಿಂಚನ ಬೇಲಿನ ಮಲ್ತ್ರಿ ಅಯ್ಯಿ ಆರು ದಾಯಿ ಗಂಡಲ ಬಿರಲಿನ ಕೇಂದ್ರ ಪಲ್ಲ ಅಂದ ಮಗ ಒಂಜಿ ಬಿರಲಿ ಕೊಮ್ಮ ಬಿರಲಿ ನಾರು ಕೇಂದ್ರ ಪಂಡಿ ಸಾಸಿಗೆ ಅವರಿಗೆ ದಾಯಿಗೆ ಪನ ಮಗ ತಾಯಿ ಮೂಸೆರ ಬೋಡಿತನಿಗೆನಾ ಅತ್ತ ತಿನಿಯರ ಬೋಡಿತನಿಗೆ ನಾರಿಗೆ ಆರಿಗೆ ಒಂಜಿ ವೇಳೆ ತಿನಿಯರ ಬೋಡು ಬಡವಗು ಬೋಡು ನಿತ್ತನ ಪತ್ತ ಮರತ ಪಂದಿರಡು ಕೊಯ್ದು ಆರಿಗೆ ಆರ ಮೊದಲು ನಮ್ಮ ಪೋದು ಕೊರತಲ್ಲಿತ್ತನೆ ಕಾಣಿಕೆ ರೂಪಡು ಅತ್ತ ಆರಿಗೆ ಬಡವಗು ಬಂಜಾರ ತಿನ್ನೋಡು ನಿತ್ತನ ಬೆದರಿತ್ತ ನುಪ್ಪಿತ್ತನ ಯಾರು ಮಲ್ತದ ಕೊರತು ಆರಿಗೆ ಅವಳು ಆರಿಗೆ ಬೋಡ್ಚಿ ಆರು ಬ್ರಾಣಿರು ಆರಿಗೆ ಪರಂದೇ ಕೊಳುತ್ತು ಕೊರಡು ನಮ್ಮ ಅಮೇನಾಳ ಕೇಂದ್ರ ನಾತೆ ಆ ಕುಂಭ ಬಿರಲ್ಡ ಆರಿಗೆ ಆದ ಲಾಭ ಉಂಡಿಗೆ ಪನೆ ಓಲಾಡ ದೂದ್ ತೀದು ಪೊರ್ಲು ಉಂಡಿಗೆಲ್ಲ ಅರೆ ಮನಸ್ಸಿಗೆ ಸಮಾಧಾನ ಅಂಡಿಗೆ ನೆಂದಿಟ್ಟು ಇಚ್ಚಪ್ಪ ಇಜ್ಜಿ ಎನ್ನ ಬಾರದ ಕೊಮ್ಮ ವಿರಲ್ನ ಕಡ್ತು ದತ್ತದೆ ಆರು ಕಾಣಿಕೆ ರೂಪಣ ಪಡೆಯಲಿಕ್ಕೆ ಶಾಶ್ವತವಾದ ಆರಾಧನೆ ಅವನಿಗೆ ಸುಡು ಮಗ ಮಾಡಿ ಕೊರಡು ಒಮ್ಮಿರುವೆ ಆಲಿ ಬೀರ್ಯಂಗಾದೆ ಕುಡಿಯರೆ ಕಾನನೋರಿ ಬಾಯ್ನಾರೆ ಮನದಿಡಿ ಪ್ರಾಣ ಕಲ್ಪದ ಬಯಗೆ ಬಿತ್ತನ ದ್ರೋಣರಿನಿಗೆ ಆಲಿ ಬೀರ್ಯಂಗಾದೆ ಕುಡಿಯರೆ ಕಾನನು ಕೊರಿ ಬಾಯ್ನಾರೆ ಐಗುಲೆ ಸಾವಿರ ಸಾವಿರ ಜನ ಜೋಕಲೆಗೀರು ಈ ಭರವಸರವನು ಕಲ್ಪಾದ ಕೊರಿನಾರು ಎನ್ನ ಮಗನ ಕೈತ ಕೊಂಬಿರಲೇನೇ ಇರು ಕಾಣಿಕೆಯಾದ ಪಡೆಯಾರ ದಾಯ ಪಡೆಯಾರ ಎಂಕ ತೆರಿಯಂದು ಅವೊಂಜಿ ಕಾಲುಡು ಎಂಕುಲು ಬದುಕೊಂದಿತ್ತನಂಚಿನ ಕಾನುಗು ಬುರ್ನಂಚಿನ ತೂತೆಕ್ಕಾಯಿನಾರು ಇರು ಇನಿ ಎನ್ನ ಮಗನ ಬಿರಲ್ಲೇ ಪಡೆದು ಎನ್ನ ಬಂಜಿಡೆ ಪೊಸಸ್ತೂನು ಪತ್ತದ ಬಿಡಿಯಾರು ಸ್ವಾಮಿ ಪತ್ತದ ಬಿಡಿಯಾರು ಕಾನದ ಬೀರಿನ ತೆಕ್ಕಾಯರು ಎನ್ನ ಉಡಲ್ದ ಬೀರಿನ ಪೊತ್ತಾಯರು ಅಬ್ಬಾ ಹಿರಿಗವಾ ಪ್ರಯೋಜನ ಗಾತ್ರ ಇನ್ ಮಲ್ತಾರ ಎಂಕ ತೆರಿಯಂದ ಸ್ವಾಮಿ ಇಂಚಿನ ಅನ್ಯಾಯ ಮಲ್ಪ ಹಿಡಿದಿರಿಗ ಆಪನ ಅಂಚನ ಲಾಬಂಡಲ ಎಂಚಿನ ಅವು ಒಂಜಿ ಚೂರ್ಲಾ ಎಂಕ ಅರ್ಥಾಪಜಿ ಕಾಡಡಿತ್ತನಂಚಿನ ಕುಡಿಯರೆಂಕುಲು ಏರೆಗ್ಲವ ಅನ್ಯಾಯ ಎಲ್ಲ ಮಲ್ತಿನ ಕುಲತ್ತು ಈ ಕಾಡದ ಅಂಚಿ ಪೋದು ನನರಿಯಾಗ ತೊಂದರೆ ಮಲ್ಪಡು ಪನ್ಪನೇನು ಮನಸ್ಸಿಡ್ಲಾ ಎನ್ನಿನ ಕುಲತ್ತು ಕನ ಮನಸ್ಸಿಡು ಎನ್ನೆಂದಿನಂಚಿನ ಅನ್ಯಾಯನು ಇರು ಮಲ್ತದ ಬುಡಿಯಾರು ಎಂಕಲ್ಲೆ ಕತ್ತ ಸ್ವಾಮಿಯರು ಗೇನ ಇತ್ತಿನಾರು ಗೇನದಾಂತಿನ ಕುಡಿಯರಾಯನಂಚಿನ ಎಂಕಲ್ನ ಬದುಕಗಿಂಚಿನ ತೊಂದರೆ ಮಲ್ಪೆರೆಗಿರೆಗಿತ್ತನಂಚಿನ ಉದ್ದೇಶ ಎಂಚಿನ ಎಂಕ ತೆರಿಯಂದು ಪುಂಡಿದೊಲಯ ಒಂಜಿ ದುರಯ ಇತ್ತಂಡ ಐನು ಮುದ್ದೆ ಬಿರಲ್ಡ್ ಪತ್ತದು ಐತ ಮೇಲುಗು ಕೊಂಬ ಬಿರಲ್ನು ಒತ್ತುನಗ ಐಕ್ ಪಾಡುನ ಬೀಗೋದಂಚ ಇಪ್ಪುಂಡವು ಅಂಚನೆ ಈರ್ನ ಬರವುದ ಬೀಗೋನು ದೆತ್ತಿಜಾರು ಎನ್ನ ಮಗನ ಬದುಕದ ಬೀಗೋನು ಮಾತ್ರ ಇರು ಪಲ್ತಾರು ಅವೇ ಆಯನ ಕೊಂಬ ಬಿರಲ್ ನೀರು ಕಾಣಿಕೆಯಾದ ಪಡೆಯಾರು ಸ್ವಾಮಿ ಮಲ್ತಿನಾಯಿ ತಿನ್ಪೇ ಪನ್ಪುನಂಚಿನ ಪಾತೆರ ಉಂಡು ಸಾಮಾನ್ಯರಾಯನಂಚಿನ ಎಂಕಲ್ನ ಕುಡಿಯರೆಡ್ಲಾ ಅವು ನಡತೊಂದುಂಡು ತಪ್ಪು ಮಲ್ತಿನಂಚಿನ ಇರೆಗ ಅಂಚಾವಡು ಇಂಚಾವಡು ಪನಿಯರೆ ಅಂಕ ಸಾಮರ್ಥ್ಯ ಇಜ್ಜಿ ಆಂಡ ಇರೆಗ ಪ್ರತಿಫಲ ದೇವೇರು ಕೊರಡು ಆತೇ ಪನ್ಪುನ್ಯಾನ ಆ ದೇವೇರು ಕೊರಡು ಆ ದೇವರೇ ಕೊರಡು ಮುಗಿದು ನಿರತಿನ ಜನಕು ಕೈ ಮುಗಿದು ಪಂಡುಂಡೆ ಯಾನ ಕಟ್ಟದು ಮಲ್ತಿ ಕರ್ತೆತ್ತು ಈ ಕಟ್ಟನು ಮಲ್ತಿನಾಯ ಯಾನ ಕಟ್ಟದು ಮಲ್ತಿ ಕರ್ತೆತ್ತು ಬಿರು ಬಿಜ್ಜೆ ಹೀನ ಕುಲದಯಗತ್ತು ಬಿರು
ಕುಲತಯಗತ್ತು ಭೇದ ಕಬರಿ ನುಡಿಗೆ ಸಾತ್ರುಲಾದಾರುಗುಂಡು ದ್ರೋಣೆ ನಿರತಿನ ಜನಕು ಕೈ ಮುಗಿದು ದ್ರೋಣಿರು ಅಯ್ಯ ಬಾರಿ ಮಲ್ಲ ಪಾಪತ್ತುದ ಪುದೆನಿಯಾನು ತುಂಬಂಡೆಪ್ಪ ಎನ್ನ ಜೀವಾಡು ಒಂಜಿ ಕಪ್ಪುದ ಚುಕ್ಕೆ ಒಂದು ಆಂಡ ನೆಕ್ ಕಾರಣದಾನೆ ಅಂದು ನಿಕ್ಕಿಯಾನ ಸಮಾಧಾನವನ್ನು ಕೊರಲಿ ನೆಕ್ ಶಾಸ್ತ್ರದ ಆಧಾರ ಉಂಡು ಬಿರುಪಗರಿದ ವಿದ್ಯೆ ಹೀನ ಕುಲತಯಗತ್ತು ಒಂದು ಯಾನು ಮಲ್ತಿನ ಕಟ್ಟತ್ತು ಶಾಸ್ತ್ರದನೇ ಆಧಾರ ನೆಕ್ಕುಂಡು ಅವತ್ತಂದೆ ಎನ್ನ ಬ್ರಾಣತನೇ ಯಾನು ಕ್ಷತ್ರಿಯರಿಗೆ ಬಂಜಿದ ಬಡವು ಸಲಾದ ಮಾರಾಟ ಮಲ್ತೊಂಡಿನಾಯಿ ಆನೆ ಪುರತ್ತ ಜೋಕಲಿಗೆ ಬರವು ಕಲ್ಪನೆ ತಿಕ್ಕುನ ಸಂಬಳುಡು ಬದುಕುನೇ ಯಾನು ಆ ಕಾರಣ ಅರಸು ಬಾಲೆಲೆ ಉಡಳ್ಳಿತ್ತನ ನಂಜಿ ಅವೇ ನಿನ್ನನು ಈ ಸ್ಥಿತಿಗೆ ಎನ್ನ ಮೂಲಕ ಕನವರೇ ಕಾರಣ ಅಂಡಪ್ಪ ಆನಿದ ಪೊರ್ತುಡು ಕಾಡುಗು ಬೀರಿ ಬೂರಿನ ಪಗ ಯಾನ್ ರಕ್ಷಣೆ ಮಲ್ತೆ ಇತ್ತೆ ಅರಸು ಬಾಲೆಲ್ಲ ಉಡಳ್ಳಿತ್ತನ ನಂಜಿ ನಿನ್ನನು ಈ ಸ್ಥಿತಿಗೆ ಕನತ್ತನು ನೆಡ್ದು ನಿಕ್ ರಕ್ಷಣೆ ಕೊರಡಾಯಿನಾರು ನಂಜಿ ಕಂಟಿಲಿದಾರು ಓರಿ ಮಾತ್ರ ತಂದೆ ಬೇತೆ ಏರೆಡ್ದಲ ನೀನನು ಉದ್ಧಾರ ಮಲ್ಪರೆ ಸಾಧ್ಯ ಇಜ್ಜಿ ಆಂಡ ಮನಸ್ಸು ದಿಂಜಿದ್ಯಾನ್ ಪನ್ಪೆ ಏನಡ್ದು ಕಲ್ತದನ ವಿದ್ಯೆ ನಿನ್ನ ಜೀವನಗೂ ಏತಕ್ಕೆ ಬೋಡ ಆತಕ್ಕೆ ನಿನ್ನ ಶಾಶ್ವತವಾದ ಒರಿಯಾಡು ಈ ಕುಡಿಯನ ಕೊಂಬಿರಲು ಪನ್ಪುನವು ದಾನೆ ಆಂಡು ಐಡ್ದಾತರ ಪರಿಣಾಮ ದಾನೆ ಪನ್ಪುನ ಎಲ್ಲದ ಲೋಕ ತೆರಿನ ಅಂಡ ಈ ತಿರ್ತು ಮಿತ್ತು ಜಾತಿದ ಭೇದಲು ನನಾಂಡಲ ಪೋವುಂದು ವಿಶ್ವಾಸ ತಲೆವನುಗ ದೇವರೆಡ್ಡ ನಡೆನುಡಿದ ಕಟ್ಟಲಗೆ ತಿಕ್ಕಿದಿ ತುಡಿಪಿ ಜೀವನ ಕಣ್ಣಿಗೆ ಹುಡಿಯ ನಡರಡು ಭಕ್ತಿ ತಿಂಡಿಗೆ ಕಡಲು ಗೋಜವಿ ಕರ್ತು